So hello guys, finally ಇನಿ ಚೂರು ಲೇಟ್ ಆಂಡ್. ಸೊ ಮುಟ ಮುಟ 10 ನಿಮಿಷ ಲೇಟ್ ಆಂಡ್ ನಮ್ಮ ಲೈವ್ ಬರ್ರ. ಸೊ ಇನಿ ನಮ್ಮ ಇನಿ ರಾಹುಲ್ ಇಂಚ ನಡ್ದು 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 ಸಭೆ ಕೊರ ರಾಹುಲ್ ಮೇನ್ ಸಭೆ ಕೊರ. ಸೊ ಗೈಸ್, ಸುಮಾರು ಟೈಮ್ ಆಯಿ ಬೊಕ್ಕ ರಾಹುಲ್ ಒಂಜಿ ಬೈದೆ. ಇಂಚಿ ಬಲಯ ಅಂಚಿ ಇಂಚಿ. ಟೀಮ್ ಮೇಟ್ ಬರ್ತೀರಿ ಬರ್ತಾರೆ. ಸೊ ಗೈಸ್, ನಮ್ಮ ಒಂದು ರಡ್ನೆ ಸೆಕೆಂಡ್ ಲಾಗ್ ಒಂದು ಲೈವ್ ನಮ್ಮನ. ಸೊ ಇನ್ನು ನಿಗ್ಲೇದಲ್ಲ ಕ್ವಶನ್ ದಲ್ಲ ಕೇನ್ ಬಿತ್ತಿನ ಕೇನೊಲಿ. ನೀ ಕೆಲವು ಲಾಗ್ ಮತ್ತೆ ಮಲ್ತ್ ಬತ್ತಿತ್ತು ಕುಲ್ಲಿನಿ ನಾಲ್ಕರಿಂದ ಪ್ಲಾನ್ ಪಾಡ್ದು 10 ನಿಮಿಷ ಲೇಟ್ ಆದೆ. ತುಕ ಏರೇರು ಬರ್ತಾರ ಪಾತೇರ್ ಅಂದೆ ಮಾತೇಡಲ್ಲ ಪಾತೇಡು ಒಂದು ಬೈದ. ಸೊ ಐನ ಜನ ಜಾಯ್ನ್ ಅಲ್ಲಿ ಪಾತೇರ್ಗ. ಅಲ್ಲ ಸರಿ. ಮೊಬೈಲ್ ಉಂಟಾ? ಬೇರೆ ಜಾಯ್ನ್ ಆಗ್ಬೇಕು. Arnold. Hello, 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 Arnold Hank. Hello, hi. ತುಳುತಾರ ತುಳುತಾರ bro Arnold Hank. Live ಹೋಗಿ ಒಂದು ಹಾಡು. ಬರ್ರಿ, ಒಂದು ಲೇಟ್ ಆகும் ಜಾಯ್ನ್ ಜಾಯ್ನ್ ಆಗ್ಲಿ. ಸೊ ಗೈಸ್, ಏರ್ ಮತ್ತ why you want my name? Gym boy Rahul ನಿನ್ನ ಫ್ರೆಂಡ್ ಏನು? ಸುಪ್ಪಿಯನ್ನ ಜಿಮ್ ಬಾಯ್ ದಲ್ಲ ಹುಡ್ಕೆ ನೋಡಿ ಜ್ಞಾಪಕ ಲಕ್ಕದ ಕುಂದಿಲ್ಲ. ಐದು ಸಾವು ಹೌದು. ಕಾಪ್ ಮಲ್ದೆ. ಜಾಯ್ನ್ ಆಗ್ತೀವಿ ಐದು ಜನ ಜಾಯ್ನ್. ಸುಮಾರು ಕಾಪಿ ಗುಡ್ ಐದು. Arnold Hank, what's up? Nothing, bro. ಬಲಿ ಬಲಿ ರಾಹುಲ್ ನಂಬರ್ ಜರಿ చెప్పాడు ಬಲಿ ಸ್ಟೇಜ್ ಮಿಡಲ್. ಜ್ಞಾತ್ ಕ್ಲೀನ್ ಉಳ್ಳದ ಓವರ್ ಬಟ್ ಲೈಟ್ ಅಡೆ ಮಾಡಲಿ. ಇದಾನೆ ಲೇಟ್ ಜಾಯ್ನಿಂಗ್. ಏನ್ ಬರ್ತಾನೆ ಸ್ಟಾರ್ಟ್ ಮಾಡ್ತೀವಿ 5 ನಿಮಿಷ ಯಾಕೆ? ಜವಾನಿ ರಾಹುಲ್ ಪ್ರತಿ ಜವಾನಿ ಯಾರು ಹೂ ಪೂತ ಮಂದಿರಿ ಬಟ್ ಕುಲ್ಲೆ ಪ್ರತಿ ನಾ ಆಯ್ತು. किधर है राहुल तेरा फ्रेंड्स? इतिहास शेट्टी, हेलो ब्रोस. इतिहास शेट्टी. Hello bro. Hi ಬಲ್ಲಿಂಬೆ. ಕುಟುಂಬ ಕುಟುಂಬದಲ್ಲಿ ಬರೋದು ನಿಮಗೆ ಪಾತ್ರ. ಓದಲ್ಲ. ಇದು ಬರ ಜಾಗ ನಿನ್ನ ಮೈಲಿದೆ ಬ್ರೋ ಏರಿಯಾ. ಅದೇ ಟೀಮ್ ಅಂತ ಬರೋದಿಲ್ಲ. ತೇಜಸ್ ಹೆಚ್. ಏನು? Hi bro, Tejas H, hi hi. MSK official, hi Rahul. Rahul. ಹಾ. ಭವಿ ಗೌಡ, ಹಾಯ್ ಹಾಯ್ ಹಾಯ್. ಎಕ್ಸ್ಪ್ಲೋರರ್, ಏ ರಾಹುಲ್ ಫಾತಿರ್ಗೆ ಇಲ್ಲ, ಫಾತಿರ್ಗೆ ಫಾತಿರ್ ಫಾತಿರ್. ಕಾಲೇಜ್. ತಿರ್ತಿರ್ದಿಲ್ಲ. ಅಭಿಷೇಕ್ ಕುಮಾರ್, yo boys, what's up? Hi bro. ಎನ್ನ ಫೇಸ್ಬುಕ್ ನನ್ನ ಬಿಜೆಪಿ ಇದೆ. ಅಭಿಷೇಕ್ ಕುಮಾರ್ ಇಟಾಚಿ ಮೇಡ್ ಇನ್ ಕಾರ್ಲ. ಉಡುಪಿಗೆ ಹೋದ್ ಬರ್ತಾರ? ಎಸ್ ಬ್ರೋ, ಉಡುಪಿಗೆ ಹೋದೆ ನಾಯ್ದಿಗೆ ಹಿಂಗೆ ಮಾತಾಡ್ತೀನಿ ಬುಡ್ದು ಬರ್ತಾರೆ. ಅಕುಲ್ ದಾನಿ ಪುಂಡಿಡ್ ಬಿಸಿ ಏರ್ಲ ಪುಂಡಿಡ್ ಬಿಸಿ ಇಜ್ಜೆರ್. ಅಕುಲು ಸಿಸ್ಟಮ್ ಹಿಡ್ದು ಬೇಗ ಮೊಬೈಲ್ ಬರ್ಪುಂಡು ಲೈವ್ ಚಾಟ್ಸ್ ಅಂಚ ಮೊಬೈಲ್ ಹಿಡ್ದು ಒಂದಿಲ್ಲ ರಾತ್ರಿ. ಬೊಕ ರಾಹುಲ್ ಬಂದ್ರ ಪುಂಡಿಡ್. ಮ್ಯಾಚ್ ತುಲಿಯ ಬೋದಿ MSK official match O match on India. ನಮ್ಮ ಮ್ಯಾಚ್ ಟೈಮ್ ಕೂಡ ಲೈವ್ ಸೈಟ್ ನಾನು ಮಾರೆ. ಏರ್ಲ ಮ್ಯಾಚ್ ಇಂಟ್ರೆಸ್ಟ್ ದಗ್ಲು ಇಜ್ಜೆರ್. ಸೌಂಡ್ ದಿಪ್ಪಿಯ ಡಬಲ್ ಗೇಮ್ ಅದಕ್ಕೆ. ಅಹಂ ಮ್ಯಾಮ್ ಅಡ್ವರ್ಟೈಸ್ಮೆಂಟ್ ಮಲ್ತೊಂದುಲ್ಲೆರ್ಲ. ತುಳುನಾಡ್ ಎಕ್ಸ್ಪ್ಲೋರರ್, ಯಾನ್ ರಿತಿಕ್ಡ ಎನ್ನ ಯೂಟ್ಯೂಬ್ the name promote ಮಲ್ಪರೆ ಪಂತೆ. ಪ್ರಮೋಟ್ ಮಲ್ಪು ನಿಂಡನೆ ಬಂತೆ. ರಿತಿಕಡ ಪಂಡ ಈಯದ ನಿನ್ನ ಬುದ ರಿತಿಕ್ ಆಗ್ತದ ಆಯ್ನೆ ಪಂಡ. ಅಭಿಷೇಕ್ ಪೋಂಕ್ರೆ ಒಲ್ಲಿ ಪೋಂಕ್ರೆ ಇಜ್ಜೇನಿ ಅಕ್ಷಯ್. ಮುಟ್ಟಿದ್ದು ರಾಹುಲ್. ಜನ ಜಾಯಿನ್ ಆಗ್ತಾರೆ, ಆ ಜನ ಹೋದು ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಚಾನಲ್. ಅವೇ ಬುದಾರ ಚಾನಲ್. ಅದು ಚಾನಲ್ ಇತ್ತು ಅವಿನ ಹ್ಯಾಕ್ ಅಂತ. ದುಂಬು ಚಾನಲ್ ಅದರ ಪ್ರಾಬ್ಲಮ್ ಆತಂಗೆ. ಇತ್ತೆ ಹೊಸ ಚಾನಲ್ ಒಂದೇ ತುಳುನಾಡ್ ಎಕ್ಸ್ಪ್ಲೋರರ್ ಅಂತ ಬರೆದು ಬರೋದು. ಎಡಿಟ್ ಎಡಿಟ್. ರಾಹುಲ್ ಪುಗರ್ ಒಂದಿಲ್ಲಿ ಆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಎಡಿಟ್ ಸಪೋರ್ಟ್ ಮಾಡ್ಕೊಂಡು ವಿಡಿಯೋ ಮಾತ್ರ. ಊರು ಓಲು ಬ್ರೋ? ತೇಜಸ್ ಊರು ಬ್ರೋ? ಕಾರ್ಕಳ, ಕಾರ್ಕಳ ಬಜಿ ಒಂದು ಬ್ರೋ. ಊರು ಕಾರ್ಕಳ ಬ್ರೋ, ಕಾರ್ಕಳ. ನಮ್ಮನ logs, hi bro. ನಮ್ಮನ logs, hi hi. Thank you bro. Thank you bro. ಮಲ್ಲೆಜ್ಜಿ bro, support ಮಲ್ಕೊಡತ್ತೆ. ಆಯ್ತು, ಏರಾಂಡಲ ಡ್ಯಾಂಡ್ರಫ್ ಮರದ್ ರೆಫರ್ ಮಲ್ಪಿ. ಎನ್ನ ಕಮ್ಮಿ ಆಗ್ತದೆ ಎನ್ನ ಓದು ಡ್ಯಾಂಡ್ರಫ್ ಫ್ರೀ ಪಂಡ ರಾಹುಲ್ ನಿರ್ ಫ್ರೀ. ಆಯಾಗ ಮರದ್ ನಂಬಿ ವಾಡೋಡು ಮಂಡಿ ಕಲತ್ತಿ. ಈ ಜಿಗ್ಗ ದಾಲೆಜ್ಜಿ ಮಾರೆ. ಅವ ಕೋಟೆ ಗಡ್ಡೆ ದಿಪ್ಪದ ಬರ್ತದೆ ಅದು ನಟ್ಲೆ ಮಾರೆ. ನೆಕ್ಸ್ಟ್ ಒಲ್ಪ ಡೆಸ್ಟಿನೇಷನ್ ಬ್ರೋ ಲಾಗ್? ನೆಕ್ಸ್ಟ್ ಒಲ್ಪ ಡೆಸ್ಟಿನೇಷನ್? ಹಾ, ನೆಕ್ಸ್ಟ್ ನಿಕುಲ್ ಮಾಡಿ ಪೋ ಈ ಪೋದಿತ್ತಲ್ಲ ಕವಲದುರ್ಗ ಫೋಟೋ ಎಸ್ ಪಿ ಲಾಗ್ ನಟ್ಟುಗು ಅಡಿಗೆ. Next destination Kavaledurga fort ಇಜಿಂದ ರಾಣಿಜೇರಿ ರಡ್ಡೆಟ್ ಒಂಜಿ Ranijeri. Yes bro, yes yes bro. ದಾಲ ಉಂಡ ರಾಡ್ ರಾಡ್ ಉಂಡು ನನ್ನದು ಅದು ಬೋಡು. ಉಂಡ ಉಂಡ ಒಂದು ರೇತ್ ಗೆತ್ತೆ ಗೊತ್ತಲ್ಲ I Tulunadu explore. ವರ್ಷ ಬರ್ನಾಗ ಹೋಲಿ. ಜೈ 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 ತೇಜಸ್. ನಿಕುಲ್ ಟೀಮ್ ಮೆಂಬರ್ ಏತ್ ಬ್ರೋ? ಮುಜೆ ಜನ. ಅಕ್ಷಯ್ ಇಲ್ಲಿ, ಅಕ್ಷಯ್ ಕೊಡರಿ, ಅಕ್ಷಯ್ ಇಲ್ಲಿ ಪಂಡ ನಮ್ಮ ಆ್ಯನ್ ಡಿಪಿ ಪೂರ ಪಾಡ್ದಿತ್ತಿಜ ಅವಾಗ ಫೋಟೋ ಇದೆ ನಮ್ಮನ ಮುಂಚೆ ಮಾತ್ರ ಇಪ್ಪುಂಡು. ಬಟ್ ಅಕ್ಷಯ್ ಇಲ್ಲಿ ಯಾನ್ ನಮ್ಮನ ಮೆಂಬರ್. ಸೊ ನಾಲ್ ಜನ ಅಂದ್ರೆ ಕೌಂಟ್ ಮಲ್ಪಿ, ಯಾನ್, ರಿತಿಕ್, ರಾಹುಲ್, ಅಕ್ಷಯ್. ಆಯ್ನ ಪೋದು ಚಾನಲ್. ಆಯಲ ಪೊಸಿಷನ್ ಅಲ್ಲಿ ಮಲ್ದಿ ಆಯ್ತು. ಬತ್ತೆಂಡ ಬರುವೆ ಲೈವ್ ತೂಕ. ಅವೇರು ಎನ್ನಲ ಬಲ್ಲೆ ಅವು ಎಂ ಎಸ್ ಕೆ ಅಫಿಷಿಯಲ್ ಅವ್ರು ಯೂಟ್ಯೂಬ್ ಚಾನಲ್ ಎಂ ಎಸ್ ಕೆ official. So guys, live ಇಪ್ಪುನಕುಲು M S K official ಪಂದೊಂಜಿ chat ಪೂರ ಸೈಡ್ ಆ ಚಾನಲ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಿ, ಸಪೋರ್ಟ್ ಮಲ್ಪಿ. ದಾದ ಮರ್ಲಯ ಮರ್ಲಯ ಕೆನ್ ನಿನ್ನೆ. ಅತ್ತೆ ಆಯಂಚ ಪ್ರಾಯದ ನೆರತೆ. ಅಕ್ಷಯ್ ಬಲ್ಲೆಡ್ ಮಾತ ಇಪ್ಪೆ ಬೈಕ್ ಪಾಸ್ ಆಯ್ತು. ಫುಲ್ ಬಿಸಿ ಅಕ್ಷಯ್ ಆಯ್ತು. ಫುಲ್ ಆಫ್ ರೋಡಿಂಗ್ ಬಿದಾಡಿ ಗಾಡಿ ಬರ್ತದೆ. ಅಲ್ಪ ಇಪ್ಪೆ ನೆಗರು. ಆಯ್ ಕಣ್ಣು ತಿಕ್ಕು ಬಾರಿ ಕಮ್ಮಿ ಇತ್ತು. ರಾಹುಲ್ ಇಪ್ಪೆ ಓಲು ಅದಕ್ಕೆ ಅವನಿಗೆ ಅಜ್ಜಿ. ಅಜ್ಜರೊಟ್ಟಿಗೆ ಇಪ್ಪುಗೆ. ಅತ್ತೆ ಆಯ ಅಜ್ಜಿರಿಯ ಆಯನವನೆ ಕಾಸ್ ಅಜ್ಜಿರದ. ಅಂದ. ನೆರ್ಪೆ ಇದು ದಾನ ಅಂತ ನೀ ನೆರ್ಪೆ ಎದನ್ನ ಎರಂದಿತ್ತು. ಹಾಗಾದ್ರೆ ಗೊತ್ತುಂಟು. ಅವು ಲಕ್ಕೊಂಡ ಒಂದೊಂದು ಜಾಗ ಉಂಡಾತ. ಅಡೆ ಪೋಲೆ. ಅಡೆ ಬೋರ್ಡ್ ನಿಜ ಬೋರಾಗ ಆನ್ಲೈನ್ ತಾಜಿ ತಿಕ್ಕೋದು ಆನ್ the way ತೋಂದು ಬೋರ್ಡ್ ಏ ಮಂಗ ಅಚ್ಚ ಪಲೊಚ್ಚಿಯ ಛೇ ಅಚ್ಚ ಪಲೊಚ್ಚಿಯ. ಎಡಿಟೆಡ್ ಅನ್ಪಿ ಫೋನ್ ಹಾಕಿ ಇನ್ಸ್ಟಾಗ್ರಾಮ್ ಉಂಟು ಪೇಜ್. ಉಂಡು ಬಂಡಾಗಲೇ ಗೊತ್ತಾಗ ಒಂಜಾರು ಟೈಪ್ ಮಾಡ್ತಾರೆ ಬನ್ನಿ. ಇನ್ಸ್ಟಾಗ್ರಾಮ್. ಸೇಮ್ ಬದಲ. ಹಾ, ಕನ್ನಡ. ಸೇಮ್ ಬದಲ. ಎಡಿಟ್ ಮಾಡ್ತಾರೆ ಬನ್ನಿ. ಬ್ರೋ, ಕ್ಯಾಂಪಿಂಗ್ ವಿಡಿಯೋ ಮಲ್ಪಲಿ ಬ್ರೋ. ಓಕೆ ಬ್ರೋ, ನಮ್ಮ ಕ್ಯಾಂಪ್ ಒಂಜಿ ಸೆಟ್ ಗೆತ್ತೊಂಡು ಗೆತ್ತೊಂಡು ಸುಮಾರು ಸಲ ಪ್ಲಾನ್ ಮಲ್ತದುಲ್ಲ. ಅಂಡ್ ತುಕೆ ಈರ್ ಪನ್ನೆ ಕಂಡಲ ನಮ್ಮ ಕ್ಯಾಂಪ್ ಸೆಟ್ ಗೆತ್ತೊಂದು ಆಯ್ನಾತ್ ಬೇಗ ಕ್ಯಾಂಪಿಂಗ್ ವಿಡಿಯೋ ಮಲ್ತ್ ಅಪ್ಲೋಡ್ ಮಲ್ಪ. ನಾಳೆ ಹೆಚ್ಚಿ ಆಯ್ತಾ ಐಟಮ್? ಐಟಮ್ ಬದಲು ಪ್ರಿಪೇರ್ ಅವರು. ಟೈಮ್ ಟೈಮ್ ಉಂಟು. ಒಂಜಿ ಒಂದು ತಿಂಗಳು ಬರ್ತಾನ. ಒಂದು ತಿಂಗಳು ಗೊತ್ತಾ? ಯಾವ್ದು? ಸಪೋರ್ಟ್. ಸೊ ತೇಜಸ್ ಹೆಚ್ಚ ನಮ್ಮ ಒಂಜಿ ಒಂಜಿ ತಿಂಗಳು ಆಯ್ನಾತ್ ಬೇಗ ಬೇಗ ಕ್ಯಾಂಪಿಂಗ್ ಪೂರ ಸೆಟ್ ಮಲ್ತ್ ಮುಲ್ಪ ಕೆಲವು ಉಂಟು ಕಾಡು ಗುಡ್ಡೆ ಪೂರ ಬೋಡಿತ ಜಾಗ ಉಂಟು ಎಡ್ಡೆ. ಸೊ ಆಯ್ನಾತ್ ಬೇಗ ಕ್ಯಾಂಪ್ ಪೋರ ಟ್ರೈ ಮಲ್ಪ. ಆ ಎನ್ನ ಪೂರ ಮರ್ಯಾದೆಗೆ ಇಪ್ಪಿ. ಪಲ್ಲೆ ಪಲ್ಲೆ ಮಾತ್ರ ಕಾಸು ಬರುತ್ತೆ. ಆಯ್ತು, ಪೂರ ಮರ್ಯಾದೆಗೆ ಇಪ್ಪಿ ನಿಕ್ಕಿ ಮಲ್ದಲ್ಲಿ. ಹೆಚ್ಚು ಕಾಸು ದಾನ ಕೊಡಿದ್ದೆ ಪಕ್ಕನೆ ಕುಸಾಲಕ್ಕೆ ಎಡಿಟ್ ಮಾಡಿ ಬರ್ತದೆ ಕಾಸು. ರಾಹುಲ್ ಬುಧರ ಬಲ್ಲಿ ಇನ್ಫ್ಲೂಯೆನ್ಸರ್. ಇನ್ಫ್ಲೂಯೆನ್ಸ್ ఆయన ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಅಂತ ಫ್ರೀಗೆ. ತುಳುನಾಡು ಎಕ್ಸ್ಪೀರಿಯನ್ಸ್ ಇದೆ ಮಂಡ್ಯ ಹಾಕೊಂಡು ಪ್ರಯಾಣಿಕ ಆಯ್ತಾ? ಒಂದು ದಿಕ್ಕ ಇತ್ತಿನ ಬನ್ನಿ. ಒಂದು ತಿಕ್ಕಡು ಇತ್ತಿನ ಬಲ್ಲಿ ಅವಿ. ಒಂದು ಬರ್ತೇನೆ. ಇವರೇ ನೋಡಿ M S K official, thank you, welcome bro, any time. ನಮ್ಮಲ್ಲ ಬರೋಡ ಬ್ರೋ, ಕ್ಯಾಂಪಿಂಗ್ ಬಲೆ ಬ್ರೋ. ಇರ್ ಕೇನೋಡ ಇರ್ ಬಲೆ. ಜನ ಇತ್ತಿನ ಪೇಟೆ. ನಮ್ಮಕ್ಕೆ ಜನ ಇತ್ತನದಿಟ್ಟೆ ನಮ್ಮ ಏರೆಲ್ಲ ಬರೋಡ ಎರೆ ಮತ್ತ ಬರೋಡು ಬಲಿ ಹೋಯ್ ಗಮ್ಮತ್ ಮಲ್ಪುಗ. ಎಂ ಎಸ್ ಕೆ ಒಂದು ರೋಸ್ಟ್ ಮಾಡ್ತಾರೆ ಅಂದ್ರೆ ಬೋರ್ಡ್ಗೆ. ಎಂ ಎಸ್ ಕೆ ಪೋಯ ಮ್ಯಾಚ್ ಇಲ್ಲ ಪಾಪ ಇಪ್ಪಡು ಬ್ರೋ. ಲೈವ್ ಉಡುಲ್ಲಿ ನಮ್ಮನೊಟ್ಟು ಇಪ್ಪಡ. Tejas bro, Tulunadu explore explore. Okay bro, ಪಕ್ಕ ನಮ್ಮ ಸಾಧಾರಣ ಜಾಗ ಕವರ್ ಮಲ್ದ. ನನ್ನ ಕೆಲವು ಜಾಗ ಪೋರ ಬಾಕಿ ಉಂಟು. ನಮ್ಮ ಟೈಮ್ ದಿಕ್ಕುಜಿ, ಹೆಂಗ್ ವರ್ಕ್ ಟೈಮ್ ದಿಕ್ಕುಜಿ. ಮುಗಲ್ ಕಾಲೇಜ್ ಹೋದ್ರೆ ಸೊ ಫ್ರೀ ಆಪ್ ನಮಗ ಸಂಡೇ ಉಂಜಿ. ಸೊ ಸಂಡೇ ನಮಗೆ ಒಳ್ಳೆ ಪೋರ ನಡೆ ಪೋಪ ಸಾಧಾರಣ ಎಕ್ಸ್ಪ್ಲೋರ್ ಮಲ್ದಾಗ ನಲ್ಲ ಕೆಲವು ಜಾಗ ಪೋರ ಬಾಕಿ ಉಂಟು ಸುಮಾರು ಮಲ್ಪ. ನಮ್ಮ ದೇಹ ತಾಪನ ಆಯ್ತು ಎಕ್ಸ್ಪ್ಲೋರ್ ಮಲ್ತು ಪಾಡುವ ತುಳುನಾಡು. ಅವು ತೂಕ ತೂಕ ಸಮ ತುಳು ಪಾತೆ. ಓಕೆ ಉರ್ದು ಆತೆ. S P logs, hey bro, hello, ನಮಸ್ಕಾರ. ಏನ್ ಗೊತ್ತಾ ಇವತ್ತು ಕಾಲ್ ಗಂಟೆ ಹಿಂಗೆ ಆಗ್ತೀನಿ ಸುಳ್ಳು ಸುಳ್ಳು. ನಮ್ಮನ್ನ ಎಸ್ ಪಿ ಲಾಗ್ ದಾರ್ ಬರ್ತೀರಿ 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 ಬರ್ತೀರಿ. ಎಸ್ ಪಿ ಲಾಗ್ ದಾರ್ ಬರ್ತೀರಿ. ಎಸ್ ಪಿ ಲಾಗ್ ದಾರ್ ನೋಡಿ, ಹೊಸತ್ತೊಂಜಿ ಫೋಟೋಗ್ ಬೋದಿತ್ತೀರಿ, ಬಾರಿ ಶೋಕ ಆತ ಲಾಗ್. ಅವೇನ್ ತೂತು ಜನ ಚಾನಲ್ ಗೊತ್ತುಲಿ ನಿಕುಲ ಜಾಗ ತೂತು ಜನ. ನೆಕ್ಸ್ಟ್ ನಮ್ಮ ಮನೆಗೆ ಪೋಂದಿಲ್ಲ. ಜೈ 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 ಜೈ. Welcome bro. Abhishek Kumar bro, shout out ಕೊರ್ಲಿ ಇಟ್ಟಾಚಿಗು ಇಟ್ಟಾಚಿಗು shoot out bro. One week ಹೊರ ವಿಡಿಯೋ ಪಾಡೋಂದಿಪ್ಪುಲೆ ಬ್ರೋ. ಒನ್ ವೀಕ್ ಹಾ ಬ್ರೋ, ವೀಕ್ ಹೊರ ಪಾಡುವ. ವೀಕ್ ಹೊರ ಒಂಜ್ ರಡ್ಡು ವಿಡಿಯೋ ಪಾಡುವ. ಸ್ಯಾಟರ್ಡೆ ದಿನ, ಸಂಡೇ ಮಾರ್ನಿಂಗ್, ಈವ್ನಿಂಗ್ ರಡ್ಡು ವಿಡಿಯೋ ಪಾಡುವ ನಮ್ಮ ಸ್ಯಾಟರ್ಡೆ ಸಂಡೇ. ನಿಗಲ ಕಂಟೆಂಟ್ ಇತ್ತೆಲ್ಲ ಬನ್ನಿ. ಹಾ, ಅದೆಲ್ಲ ಕಂಟೆಂಟ್ ಇತ್ತು. ಅತ್ತೆ ನಮ್ಮನ ಚಾನಲ್ the ಬಗ್ಗೆ ಅದು ನಮ್ಮನ ಬಗ್ಗೆ ಅದನ್ನೆಲ್ಲ ನಿಗ್ಲೆ ಒಂಜಿ ಇದೆಲ್ಲ ಥಾಟ್ಸ್ ಇತ್ತು. ನೆಕ್ಸ್ಟ್ ಲಾಗ್ ದ ಪನ್ನೊಂದು ಮನಸ್ಸಿತ್ತಿನ ಪಲ್ಲಿ ದಾದ ಲಾಗ್ ಮಲ್ಪೊಡು, ಆ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಲ್ಪೊಡು. ಬೊಕ್ಕ ನಿಗ್ಲೆ ಇದೆಲ್ಲ ಖುಷಿ ಆಯ್ತು ಕೇನ್ಲಿ ಆನ್ಸರ್ ಬರ್ತಾ ಇತ್ತೆ. ಕೆಲವು ಕ್ವಶನ್ ಇತ್ತಲ್ಲ, ಸ್ಕ್ರೀನ್ ಶಾಟ್ ಗಿದ್ದಿದ್ದೆ ಅಂತ ಬಂದಲ್ಲ. ಬಂದೆ ಒಂಜಿ ಆ ಬಂದೆ. ಅಂದ. ಬಂದೆ ಒಂಜಿ ಯಾವ ಬೊರ್ಚಿ ಶೌಟ್ ಔಟ್ ಕೊರೊಟ್ಟಿದ್ದೆ, ಶೌಟ್ ಔಟ್ ಕೊರೊಲ್ಲಿ ಆರ ಜಾತ್ ಮೋಗಿಡ್ ಕೇಂಡಿರ್ ಮಾರೆ ಒಂಜಿ ಶೌಟ್ ಔಟ್ ಅಂತ ದಾದ. ಶಾರ್ಟ್ಸ್ ವಿಡಿಯೋ. ಏನೋ ಒಂಜಿ ಕಂಟೆಂಟ್ ಉಂಟು, ಇಂಕ್ ಡೌಟ್ ನೆಟ್ ರಾಹುಲ್. ಏನೋ ರಿಪೋರ್ಟ್ ಅದ. ಬಲ್ಲೆ ಬ್ರೋ, ಬಲ್ಲೆ. ದಾದ ಕಂಟೆಂಟ್ ಬಲ್ಲಿ ಯಾವ್ದೊಂದು ದಾದಾಲ್ ಪರಿತು ನಾವು ಉಂಟು. Any new plan? Shorts video upload ಮಾಡ್ತಾರೆ. ರಾಹುಲ್ ಗೆಪ್ಪೆರೆ. ಜಪಾನ್ಗೆ ರಾಹುಲ್ ನಿನಗೆ. ಆಯ್ಕೆ ಬುಡ್ದಿ ಜೋಕುಲು ಮಾರೆ ಅಗ್ಲೇ ಹಿಡ್ದು ಬೊಕ್ಕ ಅಕ್ಕಾಗ ನಂಜಿ. ಬ್ರೋ, ಕ್ಯಾಂಪಿಂಗ್ ವಿಡಿಯೋದ ಕಂಟೆಂಟ್ ಟ್ರೆಂಡಿಂಗ್ ಉಂಟು, ಅವೇ ಮಲ್ಪಲಿ ಬೇಗ. ಓಕೆ ಬ್ರೋ, ಶೋರ್, ಐನ ಬೇಗ ನಮ್ಮ ಟ್ರೈ ಮಲ್ಪ. ನಮ್ಮ ಎಂದಿನ ಪ್ಲಾನ್? ಕ್ಯಾಂಪ್ ಇದೆ ಟ್ರೆಂಡಿಂಗ್. ಬೇಕದಲ್ಲ ಬೇತೆ. ಆಕಾಶ್ ಏನು ಕ್ವಶನ್? ರೀಲ್ಸ್ ಆಕಾಶ್ ಶೆಟ್ಟಿ, ರೀಲ್ಸ್ ಯಾವಾಗ ಮಲ್ಪೊರಂದು ಕ್ವಶನ್ ಗೆಂದಿತ್ತಾರೆ ಇನ್ಸ್ಟಾಡ್ ರಿತಿಕನ್ ಅಕೌಂಟ್. ಸೊ ಟೈಮ್ ದಿಕ್ಕುಜಿ ಬ್ರೋ. ಐನದ್ ಬೇಗ ಮಲ್ತ್ ಮಾಡು. ಇದು ಕೇಂದ್ರ ಕಣ್ಣಲ್ಲಿ ಮಲ್ತ್ ಮಾಡು ಐನದ್ ಬೇಗ. ಪಕ್ಕ ತೇಜಸ್ ಪಕ್ಕ ಕ್ಯಾಂಪಿಂಗ್ ವಿಡಿಯೋ ಐನದ್ ಬೇಗ ಮಲ್ಪ. ನಮ್ಮ ಹೌದು ಕ್ಯಾಂಪ್. ಅಪ್ಪ ಕೊನೋದಾದ ಬಾರ್ದು ಇದೇ. ಅವು ಜಾಗ ಮಲ್ಪ ಗುರು ಮಲ್ಪ. ವಸಂತ್ ಪೂಜಾರಿ ಹಾಯ್. ವಸಂತ್ ಪೂಜಾರಿ ಹಾಯ್ ಬ್ರೋ, ಹಾಯ್ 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 ಕನ್ಲಿ ಹಾಯ್. ಹಾಯ್, ನಮಸ್ಕಾರ. ನಿಂತದ ಕ್ವಶನ್ ಗೆಂದಿರ ಎಂಡ ಮಾತಿರ್ಲ ಒಂದೇ ಕ್ವಶನ್ ಗೆ ನಿನ್ನ ಮಾತಿನ ಯಾ ಬಂತೆ ಮತ್ತೆ ನಿಮ್ಗೆ 2 3 ವರ್ಷ ಬೋದು. 18 ಮಿನಿಟ್ಸ್ ಅಂಡ್ ಲೈವ್ ಬರ್ತದ ನಾವು. Thank you ಏರ್ಯಾರು ಜಾಯ್ನ್ ಆಯಾರ ಮಾತಿರಗ್ಲ. Thank you join ಆಯ್ಲಿಕ್ಕೆ, ನಮಗೆ ಸಪೋರ್ಟ್ ಮಲ್ತೆ. ನಮ್ಗೆ ಈಗ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಂದು ಶೇರ್ ಮಲ್ತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮ್ಮ ಏತ ಅದಕ್ಕೆ ನಮಗೆ ಲೈವ್ ಬರ್ತದೆ, ನಿಖಿಲ್ ಸಬ್ಸ್ಕ್ರೈಬ್ ಮಾಡ್ತಾವ. ಮದ್ಮೆ ಏರ್ನೊಟ್ಟಿಗೆ ಮದ್ಮೆ ಆಂಡ ಪನ್ನೊಟ್ಟಿಗೆ ಅವಳು ಯಾನದ ರಾಹುಲ್ ಅಚ್ಪ ಪಾಡ್ದಿನ ಅಂತ ಕಣ್ಣು ಕೆಂಪಾತು ಆಯನ 24 ಗಂಟೆ ಕಣ್ಣು ಕೆಂಪಿಪ್ಪು. ಬೇದಾಗಲ್ಲ ಐತಿ ಮಾಡಂದೆ. ಪಾಡಂದಿಪ್ಪು. White beard Hrithik, okay okay okay. Kannada ಮಾಡ್ತಾರೆ. ಬ್ರೋ, ಕನ್ನಡ ಲಾಗ್ ಸಪರೇಟ್ ಚಾನಲ್ ಉಂಟು. ಆರ್ ಪಿ ಆರ್ ಲಾಗ್ಸ್ ಬಂದು ಸರ್ಚ್ ಮಲ್ಪಿ ದಿಕ್ಕುಲು. ನಮ್ಮನೆ ಫಸ್ಟ್ ಬರ್ಪ ಮುಜ್ಜಲದ ಡೀಪ್ ಉಂಟು. ಅವು ಕನ್ನಡ ಲಾಗ್ಸ್ ಫುಲ್. ರಡ್ಡು ಚಾನಲ್ ಉಂಟು ನಮ್ಮ, ಒಂಜಿ ಕನ್ನಡ ಒಂಜಿ ತುಳು. ಕನ್ನಡ ಅಪರೂಪ ವಿಡಿಯೋ ಪಾಡು ನಮ್ಮ ಪಡ. ನೆಟ್ ಮಿತ್ತ ಕಾನ್ಸಂಟ್ರೇಷನ್ ಅಂತ ಜಾಸ್ತಿ ಬರೋದಿಲ್ಲ ಪಣ. ನೆಟ್ ಅಂತ ವ್ಯೂಸ್ ರೆಡ್ಡೆ ಹೋಗುದು. ಸೊ ಅವು ಚಾನಲ್ ಫ್ರೀಸ್ ಆದಿತ್ತು. ಸೊ ಅಂಚ ಅವಿನ ಚೂರು ಪೀರಾದಿತ್ತ ಅದರ ಅದಗ ಪಾಡುವ ರಡ್ಡು ಹೊರಗರ ಮೂಜಿ ಹೊರಗರ ವಿಡಿಯೋ ಪಾಡೊಂದಿತ್ತು. ಐಟ್ ಫುಲ್ ಕನ್ನಡ ಉಂಟು. ಬಂದಿ ಕೂಡ ಬಂದೆ. ಹಾ. ಆರ್ ಪಿ ಆರ್ ಲಾಗ್ಸ್ ಬಂದು ತುಳಿ ಸರ್ಚ್ ಮಾಡ್ತೀವಿ. ಹಿಂದಿ ನಮ್ಮನೆ ಬರ್ತ ಸುಮ್ಮನೆ ಸರ್ಚ್ ಮಾಡ್ಕೊಂಡು. ಬೋರ್ಡ್ ಪಾಡ್ದು ವೈಟ್ ಬೇರ್ ಟೈಟನ್ ಟೈಟನ್ ಆಯ್ ಓಲುಲ್ಲಿ ದೇವರೇ ಗೊತ್ತು ಬಟ್ ಉಲ್ಲಿ ಬೈಕ್ ಬಂದು ತಿರ್ಗಾರ ನಾನು ಯಾ ಬಿಸಿ ಅದ ಸ್ಟಂಟ್ ಬ್ರೋ ಕನ್ನಡ ಬೇಗ ಬ್ರೋ ಅಪ್ಪ ಅಪ್ಪ. ಆ ಬ್ರೋ ಟ್ರೈ ಬಂದಿದ್ದ 1 ಇಯರ್ ಗೆ ತೊಂಡು ಆಂಡ್ ಸಾಧಾರಣ ಸಬ್ಸ್ಕ್ರೈಬ್ ಬಟ್ ವ್ಯೂ ಅಂತೆ ಫ್ರೀಸ್ ಅಂಡು ಸಾಧಾರಣ ಮಸ್ತ್ ಫ್ರೀಸ್ ಅಂಡ್ ನಮ್ಮ ಟ್ರೈ ಮಲ್ತ ಮಲ್ತ ವ್ಯೂಸ್ ಫ್ರೀಸ್ ಅವರ ಸ್ಟಾರ್ಟ್ ಅಂಡ್ ಅಂಚೆ ನಮ್ಮ ಒಂತೆ ಟೈಮ್ ಗೆದಲ್ ಗೆದಲ್ ಪಾಡ್ ಒಂದಿಲ್ಲ ವಿಡಿಯೋಸ್ ಕನ್ನಡ ಜನದ ಪುದರ್ದಾದ bro R P R logs link ಪಾಡ್ವೇರಿತ್ತು ಮುಖ ಪಾಡೋದಿಲ್ಲ but R P R logs search ಮಲ್ಪಲಿ ತಿಕ್ಕು ಸೂರ್ ನಂಬರ್ ಡೀಪ್ ಇಡ್ತಿಲ್ಲ ಮುಂಚೆ ಅವು ಕನ್ನಡ ಲಾಗ್ಸ್ ಫುಲ್ ಐಟ್ ವ್ಯೂಸ್ ಮಾತ್ರ ಭಯಂಕರ ಕಮ್ಮಿ ಉಂಟು ಬಟ್ ಪಾಡುವ ಐಟ್ಲ ಪಾಡುವ. ಕೃತಿಕಾ ಆಚಾರ್ಯ ಹಾಯ್ ಅಣ್ಣ. ಹಾಯ್ ಸಿಸ್ಟರ್ ಕೃತಿಕಾ ಆಚಾರ್ಯ. ಅತ್ತುನಡ ಪಾಟಿ ಇದ್ದೀವಿ ವೈಟ್ ಬೇರ್ ರಿತಿಕ್ ಅವೇನು ವೈಟ್ ಬೇರ್ ಅವಿನ ಕೇಂದ್ರ ನಾನು ಗಿವಡೆ ಇಲ್ಲ ಗಿವಡೆ ಬಂಡ ಓ ಜೀವಡಲ್ಲಿ ಜೀವಡಲ್ಲಿ ಅಕ್ಷಯ್ ಜೀವಡಲ್ಲಿ ಆಯಲ ತಿರ್ಗರೆ ಬಂದು ನಾವು ನಮ್ಮ ಗೊಬ್ಬರ ಹಾಕ್ತೀವಿ BGMI delta. Hi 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 hi. ಹೋಗಿಯಾ open ಆಗುಜಿ link part ಮನೆ ಸರ್ಚ್ ಮಾಡ್ತಾರೆ ದಿಕ್ಕುಲರಿ ಡೀಪ್ ಇಲ್ಲ ನಮ್ಮ ತಪ್ಪು ಗೊತ್ತು. ಹಾಯ್ ಅನ್ನ ಬಂದವಲ್ಲ ಅಲ್ಲ ಬಂದಿದ್ರೆ ಬರ್ಲಿ. ಆರ್ ಪಿ ಆರ್ ಲಾಕ್ಸ್ ಅಲ್ಲಿ ಲಿಂಕ್ ಮಾಡಿ ಇರ್ತೀವಿ ಫ್ರೆಂಡ್ಸ್ ನಮ್ಮನ್ನ ಸರ್ಚ್ ಮಾಡಿದ್ರೆ ದಿಕ್ಕು ಲಿಂಕ್ ಮಾಡಿ ಉದಾಹರಣೆ ಅಜ್ಜರ್ ತೆಲ್ತೊಂದು ಇಜ್ಜೆ ಅಜ್ಜರೆ ಬೆಗಾರ್ ಜತ್ತೊಂದು ಮಂಡಿ ಕಣ್ಣು ಕೂಡ ನಿನ್ನ. Chicken bro okay bro done. Subscribe ಮಲ್ಪಲಿ ಐಟ್ಲ ವಿಡಿಯೋ ಪಾಡೊಂದಿಪ್ಪು ಅದಾಗ ಅದಾಗ. ಅವಲ ಪಂಡ ಆನ್ ಉಂಡು ಚಾನಲ್ ದಾಲ ಬಂದ್ ಮಲ್ದಿದ್ದು ಜ ಅಪರೂಪ ವಿಡಿಯೋ ಪಂಡ ಅದು ಪಂಡ ಪುರ್ಸದ ಬಂದಿನ ಮೇಲೆ. ನಿಗಲ್ಲ ಮೆಸೇಜ್ ಮಿತ್ ಪಿನ್ ಮಲ್ಪಲಿ ಪಿನ್ ಮಲ್ಪಲಿ ನಿಕ್ಕೇನ ಪಿನ್ ಮಲ್ತಿತ್ತು ಮೆಸೇಜ್ ಮ್ಯಾಲೆ ತಿಕ್ಕಂಗೆ ಚಾನಲ್ ತಿಕ್ಕಂಗೆ. ಮಕ್ಕ ಕೃತಿಕ ಆಚಾರ್ಯ ಲಾಗ್ ಮಲ್ತೊಂದಿಪ್ಲಿ ಓಕೆ ಸಿಸ್ಟರ್ ಡನ್. ಲಾಗ್ ಮಲ್ತೊಂದಿಲ್ಲ ವಾರಾಗ ರಡ್ಡು ವಿಡಿಯೋ ಅಂತ ಪಾಡೊಂದಿಲ್ಲ ವಾರಾಗ ರಡ್ಡು ವಿಡಿಯೋ ಪಾಡೊಂದಿಲ್ಲ ಕವರ್ ಮಲ್ತೊಂದಿಲ್ಲ ಆಯ್ನಾತ್ ಟೈಮ್ ದಿಕ್ಕುಜಿ ಮುಕ್ಲೆ ಕಾಲೇಜ್ ಇಂದ ಉಂಟು ಎನ್ನ ಬೇಲೆ 24. ಇಂದ ಪಿನ್ ಮಲ್ತ್ನೆ ದಾರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಆರ್ನ ದುಂಬು ಜನ ಎಡ್ಡೆ ಗ್ರೋ ಆದಿತ್ತು ಬಟ್ ಎರೆಗ ತೆಡ್ಲಾಕ್ ಸಂತಿಲೆಗೆ ಅಕ್ಲೆ ಕುತ್ತ ತೆಡ್ಲಾಕ ಸೈತ್ಯ ಮಾಡಿ. ಎಂ ಎಸ್ ಯೋ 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 ಬಂದು ಕೆಂಪು ರಾಹುಲ್ ಮಾತ್ರ ಪೂಜೆ ಕರೆಕ್ಟ್ I ಒರಿಯೇ ಪೂಜೆ ಏಪ ಕಾಲ್ ಮಲ್ಪ್ಲೆ ಇಂಕ ಬೇಲೆಂಡು ಯಾನ್ ಪಿದ ಇಲ್ಲೆ ಯಾನ್ ಅವ್ಲಿಲ್ಲೆ ಯಾನ್ ಮುಲ್ಲೆ ನಮ್ಮನ ಇಡೀ ಗ್ರೂಪ್ ಬೇಲೆ ಸಾರಿ ಬೇಲೆ ಬಿಸಿ ಪನ್ನಾರ ಮನೆ ಒಂಜಿ ಆಗ ಐತಾರ ಶನಿವಾರ ದಾಲಿ ಪೂರ ಒಂಜಿ 24 ದಿನ. ಲೋಕಡ್ ಆಯ ಮಲ್ಪನದ ಬೇಲೆ ಏರ್ಲ ಅಲ್ಪಿ ಬೇಲೆ ಬರ್ತ ಬೈಜೆ ಬಾರೆ ಆರೆಲ್ಲ ಬಿಸಿ ಇಲ್ಲ. ಇಲ್ಲಿ ಬೇಲೆ ಕೊಡ್ತ ನಡಗೆ ಎಲ್ಲಿ 24 ಬಿಸಿ ನೇವ್ರಿ ಅತ್ತೆ ಎಂಟು ಬೇತೆ ಜನ ಕೊಡ್ತಿದ್ದಾರೆ ಆ ಜನ ಬೈ ಬೇಲೆ ದಾದ ದಾದ ಮಾನಾಗ ಹೋಗುನ. ಆಯ ಮಾಲಗ್ ಬೋಪು ಮಾಳಗ. ಮಾಲಗತ್ತಿ. ಇನಿ ದಾದನ ತಿಕ್ಕಿ ಭಾರಿ ಬಂಗಡ ತಿಕ್ಕಿನೇ. ಇನಿ ಕಾಂಡೆ ಲಾಗ್ ಜಾಯಿನ್ ಆತಿ. ಸೊ ಇನಿ ನೈಟ್ ಇದ್ದಿಂದ ಎಲ್ಲೆ ಕಾಂಡೆ ಅಪ್ಲೋಡ್ ಆಪುಂಡು ಲಾಗ್ ಇನಿತ್ತ. ಸೊ ಚಾನೆಲ್ ಹೊಸ ತಿಪ್ಪುನಕುಲು ಏರಂಡ ಇತ್ತಾರ ಸಬ್ಸ್ಕ್ರೈಬ್ ಮಲ್ಪಿ, ಬೊಕ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಶೇರ್ ಮಲ್ಪಿ. ಬೊಕೊಂದು ಈ ನರಮನೆ ಅಪ್ರೂಪ ಕೊರಂಡ ತೋಡಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ. ಅಪ್ರೂಪ ಕೊರ ಬರಂದಿ ಇನಿ ನಾನು ಹೋಯ್ತು ಅವಿ ನವೀನ ಹೋಯ್ತಂದೆ ಬೈದು ಹಾಗೆ ನಿಂಚಿನ ಹೋಯ್ತು ಅರ್ಪು. ಬನ್ನಿ ಸಾಂಗ್ ಬನ್ನಿ ರಾವ್ ರಾವ್ ಬನ್ನಿ. ಅಕ್ಷಯ್. ಅದು ಯಾ ಪಾಡ್ದು ಮೊಬೈಲ್ ಕಾಪಿರೈಟ್ ಬೋರ್ಡ್ ಲೈವ್ ಬರ್ಪರಿ ನಮ್ಮ ಅಪ್ರೂವ್ ಆಗ ಮಾರೆ ಐಟ್ ಕೂಡ ಕಾಪಿರೈಟ್ ಬೋರ್ಡ್ ಕಲ್ ಕೊಡ್ಲಿ. ಐಕೊಂಡು ರೀಲ್ಸ್ ಮಾಡ್ಕೊಡಿ ನಮ್ಮ ಏನಂತ. ತುಗ ಲೈವ್. ಹಾ, ಲೈವ್ ಆಗಿ. ಅರೆ ಇದೆಲ್ಲ ಶಾರ್ಟ್ ಬೋರ್ಡ್ ಸಬ್ಸ್ಕ್ರೈಬರ್ಸ್ ಏನ್ ಶಾರ್ಟ್ ಮಾಡಿ ಸುಮಾರು ಸಮಯ. ಸುಮಾರು ಟೈಮ್. ನೈಟ್ ನಾನು ಮೋಸ ಇತ್ತ. ನೈಟ್ ಮಲ್ಪರ ಪಂಡ ನಮ್ಮ ಬ್ಲಾಗ್ ರೂಪಿಸೋದು ಶಾರ್ಟ್ಸ್ ಮಾಡ್ತೀವಿ. ತಾನೆ ಪೂರ ಸೈಲೆಂಟ್ ಆಗಿ ಪಾತಿರ್ಲಿ ಪಾತಿರ್ಲಿ ಇತ್ಲ ಗಮ್ಮದವನಿದ್ದ ನಿಮ್ಗೆ ಪಾತಿರ್ ಅಂತ ನಿಂಚ. ನಾನು ನಂದಿನಿ ಸಾಂಗ್ ಬರ್ಲಿ ಬಾಯ್ಸ್ ನಮ್ಮ ಸಾಂಗ್ ಮಂಡ ಕಮ್ಮಿ ಜನ ಲೈವ್ ಪೂರ ಬರ್ತೀವಿ. ಋತಿಕ್ ಲಕ್ಕದ ಗುರು ಪೂರ ಗೋಸ್ಕರ ಋತಿಕ್ ಬಂದ್ವಿ ಸಾಂಗ್ ಸಿಂಗರ್ ಅಂತ. Singer junior. Rahul class ಮೂಲ್ಪುರ ಬಂದ್ರೆ ఆయన ಕೆಲವು ಲಿಮಿಟೆಡ್ ಜಾಗలు ಉಂಟು ಅವ್ರು ಮಾತ್ರ ಪದ್ಯ ಮುಳಿಜ್ಜ ನಮ್ಮ ಗ್ರೂಪ್ ಸಾಂಗ್ ಆತ. ಮೂಲ ಗ್ರೂಪ್ ಆಗಿ ಬಂದು ಗ್ರೂಪ್ ಕಾವು ತನ್ನದಿ. ಓ ನಿಕಲ ಲಾಗ್ ವಿಡಿಯೋ ನಿಕಲ ಸಪೋರ್ಟ್ ಇಟ್ಕೊಂಡು ಏಪೋಗ್ಲ ಎಲ್ಲ ಫ್ರೆಂಡ್ಸ್ ಶೇರ್ ಮಲ್ಪೆ. ನಮ್ಮನ ಊರ್ದ ಒಂದು ಯೂಟ್ಯೂಬರ್ ಹೈ ಲೆವೆಲ್ ಹೋಯ್ತು ಬಂದು ಆಸೆ ಮಾತಿರ್ಲಿ. ನಾನು ಇಲ್ಲದಲ್ಪ ಭಟ್ರಂಗಡಿ. Thank you, thank you. Okay okay, thank you. ಈತ ಸಪೋರ್ಟ್ ಮಲ್ತ ಏತ್ಲೆ ಬಂಜರ. ನಾವು ಎಡ್ಡೆ ಸಾಂಗ್ ಬಂದ್ಪಿ ಕ್ಲಾಸ್ ಏನಾರ ಎಡ್ಡೆ ಸಾಂಗ್ ಬಂದ್ಪಿ ಅಂಡಲ ಕೇಂದ್ರ ನನ್ನ ಹಾಲ್ ಬಂಡ್ ನೆಂಚಾವು. ಆಯ್ ಎನ್ನಡ್ ಲೈಕ್. ಎಡ್ಡೆ ಸಾಂಗ್ ಬಂದೇ ಕೇಂದ್ರ ಹಾಲ್ ಬಂಡ ನಮ್ಮ ಒಂಜಿ ನಾಲ್ ದಿನ ಬದುಕೊಡೊಂದು ಆಸೆ ಉಂಡು ಮಾರ್ರೆ. ಸತ್ಯ. ಏ ಎಂ ಎಸ್ ಕೆ. ಋತಿಕ್ ಡ ಒಂತೆ ಓದರ ಬಂತಿ. ಋತಿಕ್ ಒಂತೆ ಓದಿಯ ಏನು ಓದೋದಿಗೆ? ಒಮ್ಮೆ ಮೆಸೇಜ್ ಓದರ ಅದು ಕ್ಲಾಸ್ ಅದ. ಮೆಸೇಜ್ ಓದೋಡ. ಅದು ಓದೋಡು ಏನು ಸುರುಕೋರ. ಬೆಲ್ಲ ಕ್ರಿಯೇಷನ್ ಪೂರ ಕೇಂದ್ರ ಬೆಲ್ಲ. ಹೂ. ಕ್ರಿಯೇಷನ್ ಇನ್ಸ್ಟಾಗ್ರಾಮ್. ಇನ್ಸ್ಟಾನ ಯೂಟ್ಯೂಬ್ ಇಜ್ಜಾ? ಯೂಟ್ಯೂಬ್, ಇನ್ಸ್ಟಾ. ಕಮೆಂಟ್ಸ್ ಓದು, ಕಮೆಂಟ್ಸ್ ಓದು. ಕಮೆಂಟ್ಸ್ ಓದೋಡ. ಓದು. ಓಕೆ, ಕಮೆಂಟ್ಸ್ ಓದು ಓದೆ. Mister Ishan. M S K ರೇಟೆ ಬರ್ತೆ ಅಂತ ಇದೆ. ಅದು ನನ್ಗೆ ಫೇಮಸ್ ಬರ್ತೆ ಉಂಟು ಹೋಗೋದಂತ. ಈ ಪಂಡ್ ಪಂಡ ಗೊತ್ತಾ? ಹೂ ಗೊತ್ತಿಲ್ಲ ಅವನಿಗೆ. ಓಬಿಯಾ ಓ ಪಂಪೆಯ ఆయన ಬಾರಿ ಫೇಮಸ್ ತುಳು ಪದ್ಯ. ಋತಿಕ್ನಾಗ್ತದ ಜಿಲೇಬಿ? ಜಿಲೇಬಿ ಎತ್ತಿಯ ನಾನು ಬರ್ತೆ ಉಂಟು. ಋತಿಕ್ನ ಜಿಲೇಬಿ. ಜಿಲೇಬಿಯ. ಓ ಯಾನ್ ಏರ್ನ ಮೆಸೇಜ್ ಇಗ್ನೋರ್ ಮಲ್ತುಜಿ. ಇಟ್ಯಾಚಿನ ವಿಡಿಯೋ ಮೂಲ್ ಪ್ಲೇ ಮಲ್ಪ್ಲೆ. ಓ ಅವು ಒಂಜಿ ಕಮೆಂಟ್ ಮಿಸ್ ಆತುಂಡು ಮಾರ್ರೆ. ಸಾರಿ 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 ಸಾರಿ, ನಮ್ಮ ಒಂಜಿ ಫ್ರೆಂಡ್ ನ ಕಮೆಂಟ್ ಮಿಸ್ ಆತುಂಡು. ಇಟ್ಯಾಚಿನ ವಿಡಿಯೋ ಮೂಲ್ ಪ್ಲೇ ಮಲ್ಪ್ಲೆ. ಇಟ್ಯಾಚಿನ ವಿಡಿಯೋ ಮೂಲ್ ಪ್ಲೇ ಮಲ್ತದ ಕಮೆಂಟ್ ಬಾಕ್ಸ್ ಪೂರ ಖಾಲಿ ಹೊರನೆ. ಇಟ್ಯಾಚಿ ತುಲಿ ಇದೇನು ವೈರಲ್ ಮಲ್ಪರ ಪೂರ ಪ್ಲಾನ್ ಆವೊಂದುಂಡು ನೆಟೆ. ನಾನು ನಂದಿನಿ ರಾಹುಲ್ ಡವಂತೆ ರಾಹುಲ್ ಡವಂತೆ ಓದಿ ಅವೆ ನೀಯೇ ಪೂರೆಂಡ ಓದವನು. ಅನ್ನನ್ನ ಏನು ಗೊತ್ತಾ? ಓದಿ ಅವೆ ಓದ್ ಜೋರು ಓದ್ ಹೋಗ್ಲಿಕ್ಕೆ ಏನು ಉಂಟು ಬಾಗಿದಾಗ್ಲಿಕ್ಕೆ. ಹನ್ನೊಂದು ಮುರಳಿಯ ಏನೋ ಈಸಿದಲ್ಲತ. ಈಸಿದಾಲ್ ಮಾರಿಗೆ ನೆರೊಂದಿಲ್ಲಿ. ಮೂರು ಓದಿಯ ಮೂರು ಓದಿಯ ಒಂದೇ ఆయన ಸರಿ. ಇನ್ನು ನಾನಿ ಪೊನ್ನೆ ನಿನ್ನ ಆ ದಾನೆ ಪೊನ್ನೆ ಬಂದ್ ಬಂದ್ ಲಿರಿಕ್ಸ್ ಬಂದ್ ಕಂಟಿನ್ಯೂ ಗೊತ್ತಿತ್ತು ఆయన ಸಾಂಗ್ ಲಿರಿಕ್ಸ್ ಇಜ್ಜದ ಬ್ರೋ ಆಯ್ ಬಂದ್ ಬಂಡ ಒಂದೊಂದು ಇಜ್ಜಿ. ಒಂಜಿ ವಾಯ್ಸ್ ಮೆಸೇಜ್ ಪಾಡೆ ಕೇನ್ ಪಾಡೆ. ಹಾ ಅವಲ best WhatsApp record ಬಂದ್ ಮಾಡ್ಲಿ. ಜೋರ್ ಜೋರ್ ಬಾ. ಅದೇ ಪ್ರತೀಕ್ ಮಹೇಶ್ ಹೆಗ್ಡೆ ಬಂದ Uploading new video today or tomorrow. ನಡಿಜಿನ ನಡೊಂದು ಇನ್ನು ನೈಟ್ ಇಜಿನಲ್ಲಿ ಮಾರ್ನಿಂಗ್ ಎಡಿಟಿಂಗ್ ಕುಲ್ಲೋಡತ್ತ ಬ್ರೋ ಟೈಮ್. ನಡುಟು ಬೇರೆ ಚಾಟ್ ಮಿಸ್ ಆದ, ನೀವು ಚಾಟ್ ಮಿಸ್ ಆದ ಮಾರೆ. ನಾನು ಏರ್ನ ಚಾಟ್ ಕೊಡ್ತೆ ಮಾರೆ. ನೀನು ಏರ್ನ ಚಾಟ್ ಮಿಸ್ ಮಾಡಿದ್ರು ನಿಜದ. ಮಿಸ್ ಆದ. ಅರ್ಧ ಗಂಟೆ ಅಂడి ನೋಡಿದ್ರೆ ಈಗ 15 ಮಿನಿಟ್ಸ್ ಬರ್ತೇನೆ ಗಂಟೆನಾ? ಇನ್ನು ರಿತಿಕ್ ಬಾರಿ ಮನಸ್ಸು ಒಂಜಿ ಗಂಟೆ ಕೊಲ್ಲು ಅಂತ ದಯವಿಡು. ರಿತಿಕ್ ಬಾರಿ ಬೊಕ್ಕ ರಿತಿಕ್ ಬೇಜಾರಲ್ಲ ವಿಷಯ ನೀನು ಒಂಜಿ ಗಂಟೆ ಕೊಲ್ಲು ನೀ. ದಾದ ಏಪಲ್ ಬೊಚ್ಚರ್ ಬಂದಿ ರೇಗ್. ಅಡಿ ಹಾ. ಐಫೋನ್ ನೆತ್ತ ಲೋನ್ ನನಲ ಬಾಕಿ ಉಂಡು ಗಿವ್ ಅವೇ ಮಲ್ಪರ. ನಮ್ಮಲ್ಲ ಗಿವ್ ಅವೇ ಮಲ್ಪುಗ. ನಮ್ಮಲ್ಲಿ ನೆಟ್ ಇಲ್ಲ. ನೆಟ್ ಇಲ್ಲ ಹೋಯ್ತಾ. E M I ಯಾವೊಂದುಂಡು give away ಮಲ್ಪರ. ನಮ್ಮ ಸುದು ಕೈ ಬಂದು ಬರ್ತಾ. ಆಪಲ್ ನೆಲ್ಲ ಗಿವ್ ಅವೇ ಮಲ್ಪರ ಅರ್ಧ ತಿಂದು. ಅರ್ಧ ಮಲ್ಪುಗ. ಆಯ್ತಾ, E M I ಮುಗಿದಿದ್ದೀನಲ್ಲ ಒಂದುಂಟು. ಹೊಡೆ ಸತ್ಯ ಗಂಟೆಗೆ ಇತ್ತಿನ ಇಟ್ಟಾಡುವ ನೀನು ಗುಲಾರ. ತಿಂಡಿಗೆ ಓದಿತ್ತು ಇನ್ನೊಂದು ಫ್ರೀ ಉಂಟು. ಅವನಿಗೆ ಹೋಗು ಮಲ್ಕನಿಕ. ದಾದ ಹಾ. ಸಿನಿಮಾ ನೋಡ್ತಾನ. ಪಂಡ. ಜೈತ ಮಲ್ಕೊಂಡು. ಬನ್ನಿ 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 ಬರು ನಿಂಕು ದಾದ ಹೇಳ್ತೇನೆ ನೀ ಬರೋಣ. ಅವಿಯ ಲೋಗದ ಚೇಂಜ್. ನೆತ್ತ D P change ಮಾಡ್ಕೊಂಡ. ಅವಾರ್ಡ್. I ಪಾಡುವ ಬನ್ ಹೂವ ಓಪನ್ ರಡ್ಡೆ. ಎನ್ನ ಐಫೋನ್ ಮಾರ್ವೆ ರಾಹುಲ್ ಬೋಡ. ಹತ್ತು ఆయన ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತೆ ఆయన ಮಾಡ್ತೆ ಕಾಸ್ತ ಸತ್ಯ. ನಾನು- ఆయన ಆ, ಸಬ್ಸ್ಕ್ರೈಬ್ ಅಚ್ಚಾ. ಮಾಡ್ತಾನಾ? ರಾಹುಲ್ ಬರೋದಿಲ್ಲಿ ತುರ್ಲ expo channel subscribe ಮಲ್ಪಡ್ಗೆ R give ಮಲ್ಪೇರಿಗೆ. ಒಂದು ಕಾಸ್ತಾನೆ ಕತ್ತಿಲ್ಲೇರಿ. ಆ ಎಂಚ ಪಂತ್ ಮಂದಿಲ್ಲ ಗಡಿ ತಿಪ್ಪು ಮಾತಿರಿ. ಒಂದು ಬಂದಿದೆ ಇತ್ತನೇ ఆయన ಕತೆಗೇನು ಕಾಸಿಜ್ಜಿ ಕಾಸಿಜ್ಜಿ. Live 353K live watching record ಉಂಟು ಇನ್ನು ರೆಕಾರ್ಡ್ ಪುಡಪ್. ಅವಾಂಡ ತೋರವಿ. ಐಕ್ ಮಾತಿರ್ಲ ಬರ್ತದ ಪುಡಪ್ಪೋಡು ನಮ್ಮ ಕಾಲ್ ಲೈವ್ ಬರ್ರ ನಾತಿ ಬರ್ತದ ತುಯ್ನೊಬ್ರು ಪುಡಪ್ಪೋಡು ಎಂಟೆ ಸಪೋರ್ಟ್ ಮಾಡ್ತು ಪುಡತ್ತಾರನ ಪೂರಲೆ ಪುಡತ್ ಬಾಟಿ ಕೊಡ್ತ ದಾದನ್ ಪುರ. ಮಹೇಶ ವೈಟ್ ಗೂಗಲ್ ನಾದೆ ಮಾರೆ. M S K. M S K. ಉಡಪ್ಪರೆ ಅವ ಒಂದ್ ಸ್ವಲ್ಪ ಹಾರ್ಟ್ ದಿದ್ದು ಮಾರ ಅಲ್ಲ ಕಣ್ಣು ತೋಚಿ ಮಾರ. ಉಡಪ್ಪದ. ಏನವು ಉಡಪ್ಪರ ಏನವು ಅವು question M S K official ನಿಗುಲ್ ನಿಗುಲ್ ಬಾತಿರೋನು. ಅವನಿಗೆ ಲೋಗದ Logo. Change ಮಾಡ್ತಾನ ಒಂದ್ರ. So guys- ಅಡ್ರಡ್ಡೆ ಗೋವಾ ಪಂಡ? ಬರೀ ದುಂಬುದ ಲೋಗೋ ಬೊಕ್ಕ ನೀವು ಮಲ್ಪು ಅಡ್ರಡ್ಡೆ ಗೋವಾ. ಸೊ ಗೈಸ್ ನಮ್ಮನ್ನ new logo ready ಆವೊಂದುಂಡು. So ದುಂಬುದ logo ಇಪ್ಪಡ ಅತ್ತಿತ್ತೆ ಪಸಂದ್ ಲೋಗೋ ಇಪ್ಪಡ ಅಂದ ನಿಗುಲ್ ಬಲ್ಲಿ ಇದೇ ಪಡ ಆಗ ಐನಾತ್ ಬೇಗ ರೆಡಿ ಮಲ್ತ್ ಯೂಟ್ಯೂಬ್ ಪಾಡುವೆ ಪೋಲ್. ಸೊ ನಿಗುಲು ತೂಲೆ ನಿಗ್ಲಿಗೆ ಇಷ್ಟ ಆಪುಂಡು ತೂದು ನಿಗುಲ್ ಚಾಯ್ಸ್ ಮಲ್ಪೆ. ನಿಗುಲ್ ಚಾಯ್ಸ್ ಮಲ್ಪುನ ಲೋಗೋ ನಮ್ಮ ಫಿಕ್ಸ್ ಮಲ್ಪ. ಬಟ್ ನಮಗೆ ಪಸಂದ್ ಮಲ್ಪುನ ಲೋಗೋ ಒಂಜಿ ಸ್ಟಿಕ್ಕರ್ಗೆ ಬೊಕ್ಕ ಕೆಲವು ಪ್ಲಾನ್ಸ್ ಉಂಡು. ಅವು ನಿಕ್ಲೆ ಬರ್ಪುನ ಲಾಗ್ಸ್ ಗೊತ್ತಾಪುಂಡು ತೂಕ ದಾದ ನೆಕ್ಸ್ಟ್ ಲಾಗ್ ಐನ ಮಲ್ತೊಂದುಲ್ಲ ಪ್ರಿಪೇರ್ ಆವೊಂದು ತುಳುನಾಡ್ ಎಕ್ಸ್ಪ್ಲೋರರ್ನ ಕರ್ನಾಟಕ ಜೀವ ಬೇಡ ಪ್ರಾಯದ ಎಂತ ಅಂಚ ಇಕ್ಕು ಪ್ರಾಯದ ಪಂದು ಮಂದಿ ಕೇರ್ಪೆ ಅಂದ ಬಂಡ ಹಾ ಪುಡಪುಂದಾದ ಕೇಂಡತ ಐಕ್ ತುಳುನಾಡ್ ಆ ಕರ್ನಾಟಕ ಸರಿ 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 ಕಮೆಂಟ್ಸ್ ಕಮೆಂಟ್ ಮಿಸ್ ಆದ್ಗೋಲ್ಲ ಮಿಸ್ ಆದ್ಗೋಲ್ಲ ಮಿಸ್ ಆದ ಇದ್ದದ ದಾನಿ ಪನ್ನಿ ನಿನ್ನ ಮನಸ್ಸು ಎಂಕ್ ಸಾಂಗ್ ಯಾವ ಪನ್ ಮಾರ ಸಾಂಗ್ ಅವು ಲಿರಿಕ್ಸ್ ಲೈಕ್ ಒಂದು ಮಿತ್ತಿರಿ ಈ ಪನ್ಯ ಮೆಸೇಜ್ ಮಾಡ್ತು ನೀನು ಪ್ಲೇ ಮಾಡ್ತೆ ರೆಸ್ಸನ್ ನಾವು ಗೊಂದಿತ್ತೆ ಬೊಕ್ಕ ಫ್ಲಾಶ್ ಹಾಕು ಅಂದು ಮಾರೆ ಕ್ಲಾಸ್ ಆಗಲ್ಲ ದಾದಾ plan waiting. Good plan waiting yes bro ಐನಾದ್ ಬೇಗ ಲೋಗೋ ರೆಡಿ ಆವೊಂದುಂಡು ಸೊ ಐನಾದ್ ಬೇಗ ಫಿನಿಶ್ ಮಲ್ತ್ ನೆಕ್ಸ್ಟ್ ಲಾಗ್ ಅವು ಲೋಗೋದ ದಾದ ಯೂಸ್ ಏನೇ ಯೂಸ್ ಮಾಡ್ತದಲ್ಲ ಪೂರ ನಿಕ್ಲೆಗ್ ಆಯ್ನ ಬರ್ಪುನ ಲಾಗ್ ಗೊತ್ತಾವು ನೆಕ್ಸ್ಟ್ ಲಾಗ್ಸ್ ಪ್ಲಾನಿಂಗ್ ಆವೊಂದುಂಡು ದಯಪಂಡ ನಮ್ಮನ ಹೊಸ ಜನದ ಗೆಟ್ಟೆ ಸಪೋರ್ಟ್ ಮಲ್ತೊಂದುಲ್ಲೆ ಸುಮಾರು ಜನ. ಸೊ ಅಂಚಾದೊಂದು ಖುಷಿ ತುಲ್ಲ. ಈರ್ನ ನೆಟ್ ಖಾಲಿ. ಎನ್ನ ನೆಟ್ ಖಾಲಿ. ಎನ್ನ ನೆಟ್ ಖಾಲಿ. ಈರ್ನ ಸರಿ. ಪಾಪ ನಮ್ಮ ಲೈವ್ ಬರ್ತಾನೆ ನೆಟ್ ಖಾಲಿ. ಅಕ್ಕುಲು ರಡ್ಡ್ ಜನತ್ತ ನಲ್ಪಲ್ಲಿ. ಪಿಲಿವೇಶ ಮಾಡ್ತದ. ಮಾರನೇ ಮೇಡತೆ ಮಾರನೇ ಮೇಡ ಬೊಚ್ಚಿ. ಮಾರನೇ ಮೇಡ. ನನ್ನ ಐದು ಬೀಜ ಮೈಟ್ ನಲ್ಪುಗ. ಸರಿ ಎನ್ನ ಅವ್ರೆ ಇನ್ನ ಆವೊಂದಿಪ್ಪುಂಡು. ಚೌಕಿ ದೀಪಾವಳಿ ಉಂಡು. ದೀಪಾವಳಿ ಉಂಡು ಬೊಕ್ಕ ಬಕ್ರೀದ್ ಬಕ್ರೀದ ಬಕ್ರೀದ ಉಂಡು ಪರ್ಬೊಗೆಲ್ಲ ಉಂಡು. ಆ ಗಾಳಿಗೆ ಪೋದು ಬರ್ತದೆ ಮಾರ್ರೆ ಕುಜಲ್ ಬರ್ತದೆ. ಪಾತಿರ್ಲಿ ಪಾತಿರ್ಲಿ ಲೈವ್ ಏರ್ ಮಾತುಲ್ಲಾರ ಮಾತಿರ್ಲ ಪಾತಿರ್ಲಿ ಗಮ್ಮತ್ ಪಾತಿರ್ಲ. Who is your favorite YouTuber? Who is your favorite YouTuber? ನಮನ ಊರುಡು ಬೆಟೆ ಕೋಸ್ಟಲ್ ತುಳುನಾಡು ತೂವರ ಪಂಡ ಶಟರ್ ಬಾಕ್ಸ್ ಡಾಕ್ಟರ್ ಪಿದೈ ಡಾಕ್ಟರ್ ಬ್ರೋ ಇಲ್ಲೇರೆ. ಸೊ ನಮ್ಮನ ಕರ್ನಾಟಕ ಏರಿಯಾಡ್ ಡಾಕ್ಟರ್ ಬ್ರೋ, ನಮ್ಮ ತುಳುನಾಡು ದಲ್ಪ ಏರಿಯಾ ತೂವರ ಪಂಡ ಶಟರ್ ಬಾಕ್ಸ್. ಐದು ಪಿದೈ ಕೆಲವು ಜನ ಉಲ್ಲೇರು ಟೈಮ್ ಪಾಸ್ ಮಾತ್ರ ವಿಡಿಯೋ ತೂವೊಂದಿಪ್ಪು ಶಟರ್ ಬಾಕ್ಸ್ ಎಸ್. ఆయన ಮಾಮ ಮಾರೆ. ಶಟರ್ ಬಾಕ್ಸ್ ಬಂದ ఆయన ಮಾಮ ಕಾಚ ಕಾಜೆ ಕಾಚ ಅಂತ ಮಾರೆ ಕಾಚ. ನಾಳೆಲ್ಲ ಮಗರು ವರ್ಕ್ ಗಾಳಿ ಬಂತೆ. ಗಾಳಿ ಎತ್ತು ಬರ್ಸಾಗಿ ಜಾರ್ದು ಸಾಮಾಜಿಕ ಬರ್ತದೆ ನಾಳೆ. ಸರಿ ಬಂದು ಮಾರೆ ಚಲೋ ಹಾಗಾಗಿ ನಂಚೆ ಬೊಕ್ಕ ದಾದವ್ ದಾದವ್ ಅದ ఆయన నిలుపునే నిలుపునే ಮಾರೆ ಅಜ್ಜಿಗೆ ಮೆರಡಿ ಗೊತ್ತಲ್ಲ ಕ್ಲಾಸ್ ಮಾತಾಡಿ. ಹಾಗಾದ್ರೆ ಗೊತ್ತುಂಡ್ಯಾ ಎಂತ ಮಾಡ್ತೀರಿ ಬುದ್ಧಿ ಅನ್ಪಿನಿಗೆ ಇದು ನೀವು ಊರ್ದಿ ಬಾರ. ಅಬ್ಬೆ ಪ್ರಾಯ ಪ್ರಾಯ ಅಲ್ಲ ನಮ್ಮ ಏನ್ ಗೊತ್ತೆ. ಇದು ನೀವು ಊರ್ದಿ ಬಾರ ಯಾಕಂತ ಕಲ್ಪನಿಗೆ ಋತಿಕಾಚಾರ್ಯ ಪೂರ ಜನಲ ಮೂರು ಜನ ಮಾಮಿ. ಮಾಮಿ ಬಂಡ ఆయన ಮಾಮ ಬಂಡೆದ. ಹಾ ಅಚ್ಚ ಅಚ್ಚ ಪೂರ ಜನ ಮಾಮಿ. ಆಡ ಪೂರ ಜನಲ ಮಾಮಿ ಅಣ್ಣ ಮಾಮಿ. ಅಭಿಷೇಕ್ ಕುಮಾರ್ ಬ್ರೋ ಇರ್ನ ಫೇವರಿಟ್ ಅನಿಮೆ ಕ್ಯಾರೆಕ್ಟರ್ ಏನು? ಒಬ್ಬೋ ದೀರ್ ಮೂರು ಜನ ಉಲ್ಲೇರು, ಮೂರು ಜನ. ಮೂರು ಜನ ಉಲ್ಲೇರು. ಒಂಜಿ ಒನ್ ಪೀಸ್ ಇರ್ದು ಜೋರು ಬೊಕ್ಕ ನಮ್ಮನ ನೆಟ್ ನೆಟ್ ಜುಜುತ್ಸು ಕೈಸನ್ ಸತೋರೋ ಗೋಜೋ ಐದು ಬೊಕ್ಕ ನಮ್ಮನ ನರುಟೋಡು ನರುಟೋ. ಮಾಮಿ ಏರ್ಲಿಜ್ಜ ಮಾಮಿ ಇತ್ತು ಬೊಕ್ಕ ಮಾಮನ ಬಿಡಿಸಿ ಮಾಮಿ ಕೊಡದ ಕರೆಕ್ಟ್. ತಿಂಗಳ ಅರ್ಥ ಇದ್ದೀರಪ್ಪ ಕಾಣ. ಮಾಮನ ಬಿಡದಿ ಬೇದ ಅನ್ಕರೆ ನಿನ್ನೆ ಮಾಮಿ ಅದ. ಅರೆ ಬೇಜಾರ್ದೆ ಎನಿಮಿ ಕ್ಯಾರೆಕ್ಟರ್ ಎನ್ನ ಫೇವರೇಟ್ ಇಟಾಚಿ. ಏನದೇ ಸಿಗಿ ಬುಲ್ಡೋಸರ್. ಎನ್ನ ಕ್ರೇನ್. ಪಾತಿರಂದಿಪ್ಪು ಪಾತಿಂದ ಗಮ್ಮದ ಲೈವ್. ಸೊ ಗೈಸ್, ಇದು ಲೈವ್ ಇಪ್ಪನ್ನಗುಲು ಹೊಸತ್ ಲೈವ್ ತೂವೊಂದು ಇತ್ತಾರೆ ನೇರಂಡಲ ನಿಗ್ಲೇ ದಾಲ ಪಂಡಿತ್ನ ಪಲ್ಲಿ ಕಮೆಂಟ್ಸ್ ನಮ್ಮ ಬೊಕ್ಕನಿಗೆ ರಿಪ್ಲೈ ಕೊಡ್ತ. Tushar, which is your favourite bike? Royal Enfield. MT 15. ನಟ್ MT 15 ದುಲ್ಲ. ಏನ್ ನಿನ್ನ ಕಸಿನ್ ಕಸಿನ್ ನಡ್ MT 15 ದಗುಲು ಒಂಜಿ ಬುಲೆಟ್ ಉಂಟು. Royal Enfield go bro Enfield. ನಮ್ಮ ನಮ್ಮ ಕರ್ಮದ made like a gun, go like a bullet. ಪಾತಿರ್ಲಿ ಪಾತಿರ್ಲಿ lady pro ಲೈನಾತ್ ಪಾತಿರ್ಲಿ ಗಮ್ಮತ್ ಮಲ್ಪುಗ ಇಪ್ಪುನ ಅಂತೆ ಕೊಟ್ಟು ನಾನು ಈ 20 ಮಿನಿಟ್ಸ್ ಉಂಡು ಆತಿ ಮುಟ್ಟ ಮುಟ್ಟ 20 ಮಿನಿಟ್ಸ್ ಏತಾಪ್ ನಾತ್ ಲೈಕ್ ಮಲ್ಪ ಪಾತಿರ್ ಬ್ರೋ. ತಾರೇ ಪದ ತೊಂದ್ರೆ ತಾರು ಬ್ರೋ, ಇದು ಬೇಗ ವಿಷಯ ಲೀಕ್ ಮಾಡ್ತೀನಿ ನಿಂಚ ಅವು ಲಾಗ್ ಸರ್ಪ್ರೈಸ್ ದೀತನದಿ. ಸೊ ಇರೇ ಕೊಂಚ ಬೇಜಾರಿದೆ ಕೇಂದ್ರ ಕೇಂದ್ರ ಕೊಂಚ ಬೇಜಾರು ಅವರಲ್ಲಿ. ಸೊ ಬುಕ್ಕಿಂಗ್ ನಮ್ಮ ಡಿಸೆಂಬರ್ ಪ್ಲಾನಿಂಗ್. ಸೊ ವೈಟಿಂಗ್ ಇಲ್ಲೇ ಗೊತ್ತಿಪ್ಪು ಏತ್ ಟೈಮ್ ಒಂದು ಬೊಕ್ಕದ ಬೊಕ್ಕದುಕ. ಓ ಇಪ್ಪಡು ಬ್ರೋ, ಇಪ್ಪಡು ಇಪ್ಪಡು ಡಿಲೀಟ್ they ಮನ್ಲಿಕ್ಕೆ ಇಪ್ಪಡು ನಂಗೆ ತಲ ಬೇಜಾರಿದ್ದಿ. ಡಿಸೆಂಬರ್ ಬುಕ್ಕಿಂಗ್ ಬೊಕ್ಕ ವೈಟಿಂಗ್ ಏಪ ಬರ್ಪುಂಡು ನಿಗುಲು ಅಂದಾಜು ಮಲ್ತೊಲಿ. ಅಯ್ಯೋ ಮಲ್ಲಿಜ್ಜಿ ಬ್ರೋ, ಸಾರಿ ದಾಯೆ ಮಲ್ಲಿಜ್ಜಿ ದಾದ ಪ್ರಾಬ್ಲಮ್ ಇಜ್ಜಿ ಪಂದಾಂಡ್ ನೀರು ಕೇನಿ ಬೊಕೊಂಜಿ ಪಂಡ್ರೆ ಬರಂದಿ ಗುಲ್ಲು ಅಲ್ಲ ಅವು ಮೆಸೇಜ್ ಇಪ್ಪಾಡು ಸಾರಿ they please ಸಾರಿ ಒಟ್ಟಿನ ಮಾಡಿ ಪಾಪ ಮಾರೆ. ನೆಟ್ ಖಾಲಿ ಅಂಡಲ್ಲ ಕೂಡ ರೀಚಾರ್ಜ್ ಮಾಡ್ತಾ ಬೈದೆ ರೆಕಾರ್ಡ್ ಬೋದು ರಾಜಣ್ಣ ನೆಟ್ ಖಾಲಿ ಒಂದೊಂದು ಪ್ರಯೋಜನ ಇಪ್ಪ ಅಂದ. ಒರೆವಾ ಮಾರ್ಕೆಟ್ ಲೋಪೆ ಕೈಜೋಕೋ ಒನಿರೆ ವಂಡರು. ಅವು ಇಂಗ್ಲಿಷ್ ಇಡು ಇನ್ನೊಂದು ಬಿರೇಕಿ ತಿಗಲ್ಲ ಗಟ್ಟ ಉದರ monkey D Luffy going to be a king of the pirate. ಅವು ಅವು ಎನಿಮೆ ನೀವು ತೂಪು ಜನ ರಜನಿಗೆ ಗೊತ್ತಿచ్చు. ಕೃತಿಕಾಚಾರ್ಯ ಈರು ಇತ್ತೆ ಏನೇ ಜಾಬ್ ಮಲ್ಪುನಣ್ಣ? ಎನ್ನ ರಿಯಲ್ ಎಸ್ಟೇಟ್ the ಪಿದರ್ದ ಮೇಲೆ ಎಡಿಟಿಂಗ್ ಯಾನ್ ಇಲ್ಲಡೆ work from home real estate. Link Rahul ಪೂರ ಪಂಡ್ರೆ ಪಂತಿ ಲೈವ್ ಎಂಚಿನ ಮಾತ ಪನರಂಡು ಪನ್ಲಿ. ಅಲ್ಲ ಹಿಂಗ್ ಬೇಲೆ ಬಾಕ್ ನಾನು ಬರ್ತೀವಿ. Sudeep Mulya, hi guys, hello bro. M S hi Sudeep ಚಾಂಡ ಆ ಎಲ್ಲ ಟೈಟ್ ಬರೆದು ಹತ್ತಿನ ನೀ ಕೊಡ್ತು ಚಾಂಡ. Nice, S S ಅಂದ, thank you. ಇತ್ತೆ ಏಪದ ಚಾಯ ಇಂದ ಇತ್ತೆ ಏಪದ ಚಾ. ಅಂದು ಮಾರೆ ಓ ಆಂಜಿ. ಇತ್ತೆ ಎಲ್ಲೆಲ್ಲೆ ಬಾಟ್ಲಿಲು ಕಸಾಯ ಉಪ್ಪುಂಡು. ಯಾನ್ ಪರ್ಪುಜಿ ದೇವರೇ. ಎಡ್ಡೆ ಜನ ಮಾರೆ. ರಾಹುಲ್ ಬನ್ನಿ ಮುಗಿ ಜನ ರಾಹುಲ್ ಬಣ್ಣ ಮುಗಿ ಆಯ್ ಟೈಮ್ ಸನ್ನೆ ಸಿಕ್ತಿಲ್ಲ. ಯಾನ್ ಪುಗರ್ನೆ ಮಾಡಿಲ್ಲ. ಓಲ್ಡ್ ಮಾನ್ ಬರಾಬರ. ಐಕೆ ಬಂದ್ ನೋಡಿ. ಈದಾದ 90 ಬರ್ಪುನ ಐಕ್ 90 ಒಡೆಯ ಉಂಡು ಆತು ಉದ್ದಾಗಿ. ಐಕತ್ತವು ಐಕ ಅಂತ. ಮಿತದೇಕಿ ಸುದೀಪ್ ಮೂಲ್ಯ ಅವು ಸತ್ಯ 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 ಅಂದ ಚಂಡ ರಾವ್ ಜೈ ಜೈ. ಕಾಮೆಂಟ್ ಪತ್ರ ಬಂದು ಇನ್ಸ್ಟಾಗ್ರಾಮ್ ಬೇರೆ ದೂರ ದೂರ ಬರುತ್ತೆ ಸುದೀಪ್. ಏನಂತ ನೀನು ಏನು ಅವನಿಗೆ ಓಹೋ ಹೋ ಹೋ, ಇನ್ಸ್ಟಾಡ್ ಲೈವ್ ಆ ಒಂದು ಐತಿ ಯಾನ್ ಇನ್ಸ್ಟಾಡ್ ಕೆಲವು ಜನ ಒಂದು ಲಿಂಕ್ ಏನೊಂದು ಇಲ್ಲ ಯೂಟ್ಯೂಬ್ ಲೈವ್ the, so ಅವು ಕೊರೊಂದಿಲ್ಲ. ಅದು ಬೊಕ್ಕ ರಾಹುಲು ಎಂಚೊಂಡು ಸರಿ ಉಂಟು. ಸರಿ ಪೂರ ಅಲ್ಪ ಅಲ್ಪ. ಹಾಗೆ ಸೆನ್ಸರ್ ಇದ್ದ ಆಗತ್ತ ಸೆನ್ಸರ್ ಸೆನ್ಸರ್ ಬ್ಲರ್ ಬಂದ ಸರಿ ಪನ್ಲಿ ಪೂರ ಓದ್ಲಿ ಪಾಪ ಪೂರ ಓದಿನ ಬೊಕ್ಕ ಏನಿಲ್ಲ ಊದ್ವೀರ್ ಬರ್ತದೆ. ಅಜ್ಜಿ ತಾನೆ ನಾನೇನಿಲ್ಲ ಬಂದ. ಮಧ್ಯ ಮಧ್ಯ ಬಿಡು. ಬೊಕ್ಕ ರಾಹುಲ್ ಲೈವ್ ಎಂಚುಂಡು ಎಂಚಂಡ್ಯಾ? ಹಾ, ಲೈವ್ ಎಷ್ಟೇ ಉಂಟು. ಬೊಕ ಹಾ, ಲೈವ್. ನೆಕ್ಸ್ಟ್ ಪ್ಲಾನ್ ದಾದಿ ಲಾಗ್ the next plan Kavaledurga fort ಇಜ್ಜಿಂಡ ರಾಣಿಜರಿ. ರಾಣಿಜರಿ ಯಾನಾರ ಪೋತೆ, ಬಟ್ ಫುಲ್ ಎಕ್ಸ್ಪ್ಲೋರ್ ಮಲ್ಪರ ಆತಿಜಿ. ನೆಕ್ಸ್ಟ್ ಪತೊಂದು ಕೂಡ ಪೋಯಿ. ರಾಣಿಚೇರಿ ಕವರ್ ಬರ್ತದೆ. ಆರು ಬರ್ನ ಟೈಮ್ ಉಂಡನ್ನ ವೇಟಿಂಗ್ ಉಂಡೆ. ಎಲ್ಲ ಬರ್ಬೇಕು ಬಲ್ಲಿ ಬ್ರೋ. ಎರೆ ಎರೆ ಬರೋಣ ಪೂರ ಬಲ್ಲಿ ಎರೆಲ್ಲ ಕೊಡು ಜನ ಮಾತ ಬಲ್ಲಿ ಪೊಯ್. ಪೊಯ್ ಒಟ್ಟು ಪೊಯ್ ಗಮ್ಮತ. ಈ ಅಂಚಿ ಮಾಲ್ ಉಂದಲ್ಲ, ಇಂಚಿ ಬರುತ್ತೆ ಮಾಲ್, ಇನ್ಸೈಡ್ ಮಾಲ್ ಐದನಿಕ್ ಮನ್ಪಿ ಪರಬೆ. ಎಂಕಲ್ಲ ಬರ್ಪಲ್ಲೆ ತೋಲೆ ಪಕ್ಕ ಬಲೆ ಬಲೆ. ನಮ್ಮ ರಾಣಿಗರಿ ಫೋನ್ನಾಗ ಜಿಂದಾವಡಿ ಕವಲದುರ್ಗ ಫೋನ್ನಾಗ ಒಂಜಿ ಮಾತಿನ ಮೆಸೇಜ್ ಪಾಡ್ ಬೇರೆ ಬರ್ಪೆ ಪಾಡ್. ಗಡೈಗಲ್ ಪೋಯ, ಗಡೈಗಲ್ ಅಣ್ಣ, ಗಡೈಗಲ್ ಜೈ. ಅವು 90 ಪಾಡಿನ ಜಾಸ್ತಿ ಅಣ್ಣ, 90. ಇತಿಹಾಸ ಶೆಟ್ಟಿ. ಹಾ, ಗಡೈಗಲ್ ಜಿಲ್ಲದ ಗಡೈಗಲ್, ರಾಣಿಜರಿ, ಕವಲದುರ್ಗ ಫೋರ್ಟ್ ಮೂಜಿ ಜಾಗ ಉಂಡು. ಸೊ ಮೂಜಿ ಜಾಗ ಪೋನಾಗ ನಿಖಲ್ ರಡ್ಡ್ ಜನ ಫ್ರೆಂಡ್ಸ್ ನಿಕ್ಲಿಗೆ ಮೆಸೇಜ್ ಮಾಡಿ ಬೇರೆ ಬೇರೆ ಬರೋಣ ಬಲ್ಲಿ. Keep on meet up bro. ಓ ದೇವರೇ, 300 ಜನಕ್ಕೆ ನೆರೆನೊಂದು ಮೀಟ್ ಅಪ್ ದಿಪ್ಪುನು. ಬಟ್ ಆಯ್ನ ಅದು ಬೇಗ ಫ್ಯೂಚರ್ ನಿಕ್ಲ್ ಎಡ್ಡೆ ಸಪೋರ್ಟ್ ಮಂತಾರ ಮೀಟ್ ಅಪ್ ಮನ್ಪ ಆಯ್ತಾ ಐಕದ ಜೊತೆ ಲವ್ ಇದ್ದ ಜೊತೆ ಇಲ್ಲ ನಾಯಿ ಪುಚ್ಚರು ಗೆಲವಲ್ಲ. ಬೊಕ ಪುಚ್ಚದಿಗೆ ಇಂಜಿ ಪೊಡಿ ತೇರಲ್ಲ ಬಲ್ಲಿ. ಬೋಡ ಇಲ್ಲ ಮೂಜಿ. ಮೂರು ಎರಡು ಮೂರು. ನಾನುಂಟು. ಮಾತೇನಿಲ್ಲ ಟಿಪ್ಪು. ಪುಚ್ಚದಿಗೆ ಇಂಜಿ ಉದ್ದರ ಮದ. ಒಂದು ಬ್ಯಾಕ್ ಎಕ್ಸಾಮ್ ಏಪ ಬರೆಪ್ಪ? ಏ ಎಲ್ಲ ಬ್ಯಾಕ್ ಇಜ್ಜಿ ಇನ್ನು ಮರ್ಯಾದೆ ಪರವಾಗಿಲ್ಲ. ರಾಹುಲ್ ಬ್ಯಾಕ್ ಎಕ್ಸಾಮ್ ಏಪ ಬರೆಪ್ಪ, ಏಪ ಬರೆಪ್ಪ? ಎನ್ ಎಚ್ ಬ್ಯಾಕ್ ಇನ್ನು ಮರ್ಯಾದೆ ಪರವಾಗಿಲ್ಲ. ನಾ ಇತ್ತೆ ಮೆಸೇಜ್ ಮಾಡ್ದಾಗ ನಾ ವಾಟ್ಸಪ್ ಯಾನ ಮರ್ಯಾದೆ ಇದ್ದೀವ ಮರ್ಯಾದೆ. ನೆಕ್ಸ್ಟ್ ಅಲ್ಲಿ ಬರ್ಬೇಕು ಫ್ರೆಂಡ್. ಹಾ, ಹೋಯ್ ಹೊರಟು. ಸ್ಟಾರ್ಟ್ ಇದ್ದ ನಡಿಬೇಕು. ಗಮ್ಮತ್ತ. ಒಂದು ಓಪನ್ ಉಂಟಾ? ಏ ಅಡೆ ಬರಡ ಅಡಿಗೆ ಬರಡ ಅದ. ನಾಯಿಲೇನ್ ಮದ್ಮೆ ಕವಲಿಯಲ್ಲ ಒಂದು ನಿಕ್ಕು. ನಾಯಿಲೇನೆ ಮದ್ಮ್ಯಾರ ಪೂಜಾತ್ತಾಯಿ. ಮದ್ಮೆ ರಾಪುಜಿ. ಪ್ರೀತಿ ಕೊರಗೆ. ಮೋಕೆ. ಓಕೆ ಬರಡ. ಖಾಲಿ ಮೋಕೆ. ಉನ್ನತಿದಾರ ಮಂತೇನಂತೆ ನನ್ನ ಪಚೇನ್ ಮದ್ಮೆ. ಅದೇ. ಅಂದ್ಯ. ಪಚೇನ್ ಮದ್ಮೆ, ಬೆಟ್ಟಿನ ಮದ್ಮೆ ಅಂತ. ಬೆಡ್ ಜಾಸ್ತಿ. ಅದ ಕವಲದುರ್ಗ ಬರ್ತಿಲ್ಲ, ಸೂಪರ್ ಹೌದಾ? ಹೌದು, ಗೇಮ್ ಹೋಗಿ ನಾವು ಡಿಸೈಡ್ ಮಾಡ್ಬೇಕು, ಪ್ಲಾನ್ ಮಾಡ್ಬೇಕು. ಬರ್ಬೇಕು. ಹೋಯ್ತು ಹೋಗಿ ಮಾಡ. ಅದು ಫ್ರೀ ಬೋಡಪ್ಪ. ಸಂಡೆ ಪೂರ ಫ್ರೀ ಇರ್ತದೆ. ಋತಿಕ್ ಆಚೆ ಋತಿಕ್ ನ ಮೆಗ್ಯಾನ್ ಲೈವ್ ಬರ್ರೆ ಬಂತೋಡು ಅವ ಜಾಸ್ತಿ. ಡ್ಯಾನ್ಸ್ ಮಾಡ್ಪಾರ? ಅಯ್ಯೋ, ಮೂರು ಮೂರು ಸೊಂಟ ತಿರ್ಗ ಅವರ ಹತ್ತು ಗಂಟೆ ಉಂಟು. ಡ್ಯಾನ್ಸ್ ಮಾಡ್ಪಾರ. ಅವಿನ ಜೈಲ್ ಹಾಕಿ. ನೀನಲ್ಲ. ಅವು ಫಿಲ್ ಅಪ್ ಮನ್ಪುನಂಗೆ fill in the blanks. ಅವಿಂಜಿನ ಜಿಲಾಬ್ಲಾ ಚ. ಅವು ಎರೆಗೆ ಬಂದ್ ಮೆಸೇಜ್ ರಿತಿಗೆ ಗ್ಯಾರಂಟಿ. ಅಂದ ಮಲ್ಲೆತ್ತು ಅವನ ಕಂಟೆಂಟ್ ಆತು ಪನರ ಬಿಜದಿ ಅಂದಪ್ಪ ಕಂಟೆಂಟ್ ಆತು ಬಂಡ ಬರೋಡೆ ಬರ್ಪುಜಿರತ್ತ ಏರು ಬರ್ಪೆ ನಾವು ಪೂರ ಲೈವ್ ಹಿಡ್ಗುಲ್ಲ ಅಕ್ಷಯ್ ಬರ್ತಿದ್ದೆ ಅಕ್ಷಯ್ ಲೈವ್ ಹಿಡ್ಗುಲ್ಲ ಜಿತ್ತ. ಬಾಯ್ಸ್ ನಿಗು message the percentage 78. ಎನ್ನ ಸತ್ಯವಾನ್ ಅಂದಾಜು ಇಡಿ. 61. 61. 61 61 78. R P ಅಂದು ಮಾರಿ ದಕ್ಕದಿತ್ತೆ ಬೆಜ್ಜ ಬರ್ತೀನಿ. ರಾಹುಲ್ ವೈಡ್ಲ ದಕ್ಕದ ಜಾಯ ಉಲ್ಲಿ ಆಯ್ಲಿ ದಕ್ಕದ ಹೋಗು ನಾತಿ. ಆಫೀಸ್ ಚೇರ್ ಏತು ಕೊರಿಯರ್ ಬ್ರೋ ನೆಕ್ ನೆಕ್ 5000 ಬ್ರೋ. ಎಲ್ಲ ಕನಪೆ 5600 ಸಮಥಿಂಗ್. ಅಜ್ಜಿಯರು ಎಲ್ಲ ಇದ್ದಾನೆ ಕಾಸು ಇದ್ದಿಲ್ಲ. ಲೆತ್ತಂಡ ಬೈದುವೆ ಪಾಪ ಆಯ್ ಲೆಪ್ಪೋಯ್ ಆಯ್ ಬರ್ಪುಜಿ ಆ ಇಲ್ಲಡ್ಗೋ ಮೊಬೈಲ್ ಇದ್ದ ದೀಪ ಇದು ಕಣ್ಣಿಡು ಬೊಕ್ಕ ಇದೇ ಬರ್ಪುಜಿ. ಸುದೀಪ್ ಮೂಲ್ಯ ಜೋಕುಲು ಬ್ರೋ. ಹಾ ಏಕಂತ fill in the blanks. ನೈಲಿ ಜೋಕುಲ ನಮ್ಮ ಮೋಕೆ ಕೊರ್ನ. You press the heart, yeah. Chat, chat me now. ಒತ್ತಿಗಲ್ಲ ಗಂಟ ನನ್ನ 9 ಮಿನಿಟ್ಸ್ ಉಂಡು ಲೈವ್ ಎಂಡ್ ಅವರ ನಿಗಲ ಫ್ರೆಂಡ್ಸ್ ಏನಂಡ ಇತ್ತೆ ನಗಲಿ ಕಡಪುರ್ಲಿ ಅಗುಲು ಬತ್ತು ವಾಡ್ ಅಜ್ಜನೆ ನಂಬೊಡ್ಚಿ ಎಲ್ಲೆ ಕಂತ ನನ್ ಕಂತ ದೀಪಿ. ಕರೆಕ್ಟ್ ಆಯ್ ಕಾಸಿಜ್ಜಿ ಕಾಸಿಜ್ಜಿ ಬಂದಂತ ಇಡೀ ಅರ್ಧ ಕಾರ್ಲ. ಕನವಾಡ ಮಾರೆ ಪಾಪ ಆಯ್ದಾಯ ಮುರಿಯಡು ಅದು. ಮುರಿಡು ನತ್ತೆ ನಮ್ಮಡ ಬಂದುಂಡಿ ಆಯ್ ಕಾಸಿಜ್ಜಿ ಬಂದು ಅವ್ರು ನಕ್ರೇಡ್ ಅರ್ಧ ಕಲ್ದೆ ತಂದಿಗೆ ಕಾಸಿಜ್ಜಿ ಬಂದು. ಕಾರ್ಲಿ ಕೊಂಬಾರ. ನಮ್ಮಂತ ಪಾಪದ ನಮ್ಮ ನಮ್ಮ love birds heart emergency symbol ಬೈದು love birds hi ಕಲ್ಲುದೆ ನಿನ್ನ ತಿಗಲೆಗೆ ಬಾಡ್ರೆಗ ಹೊರ ಬಾಡಂಚಿ ಬಾಡಂಚಿ. ನೆಕ್ಸ್ಟ್ ವೀಕ್ ಬೇಲೆ ಉಂಡಾವ ರಾಹುಲ್. ಇಲ್ಲ ಬೇರೆ ಬೇರೆ ನೆರೆದಿಂದ ಈ ಜನಕ್ಕೆ ಬೇರೆ. ಅಂದ ಅದೇ ಕಿಡ್ನಾಪ್ ಮಾಡ್ತದೆ ಶನಿವಾರ ಆಯ್ತ ರಾಹುಲ್ ಇತ್ತು ನಮ್ಮ ಗಡ್ಡೆಗಲ್ವ ಸ್ಕೆಚ್ ಮಾಡಿ ಓಪನ್ ಅಣ್ಣ. ಓಪನ್ ಉಂಡು. ಓಪನ್ ಆನ್ಗೆ ರಾತ್ರಿ ರಾತ್ರಿ. ಆನಿ ಓಯ್ ಬರ್ಬಾರ. ಓಪನ್ ಅಂತ ಗಡೆಗಲ್ಲಿ ಇವಿ. ಆನಿ ಬೋದ ಅಡ್ಡ ಗೇಟ್ ಬಾರ್ಬೇಕು. ಆನಿ ಲೈವ್ ಪೋತು ನಮ್ಮ ಗಡೆಗಲ್ ಮಿತಾರ ಅಂತ ಓಪ ಅಡ್ಡ ತಿಗಲೆ ಜಬಡಾದಿತ್ತಿ ನೇಲೆ ಮರ. ಮೊಕ್ಕೇರ್ ಮಾಯ. ಮೊಕ್ಕ ಎರ್ಮೈ ಗೊತ್ತು ಕರೆಕ್ಟ್. ರಾಹುಲ್ ಬೇಲೆಗ್ ಬರ್ಪಾನ ನಾ ಏ ಪಾಪಿ. ದಾದ ಬೇಲೆ. ಕಲ್ಲಿಗೆ ತಂದ ಬುಡಪ್ಪ. 7 minutes remaining live stream bro. Next live ಯಾನ್ ಬರ್ಪೆ ಪಕ್ಕ ಬ್ರೋ. ಬಲಿ ಇದ್ ಬಲಿ ಇದಾಗ ಅಗೇಲ್ ಬಲಸ್ಗ ಬೊಕ್ಕ ಲೈವ್ ಬರ್ಪ. ಪನ್ಯ. ದಾದ ಬಂದು. ಬೇಲೆ ಬರ್ಪನ ಅದು ಕೇಳ. ಬರ್ಪೆ. ಬರ್ಪೆಗೆ ಆಯ್ ಬಿಡಬೇನಾ. All the best for your next 9 minutes bro. ಇನ್ನು ಗಳಿಗೆ ಆಗಿ ಬರ್ಬೇಕು. ಆಜಿ ನಿಮಿಷ ಉಂಟು ಗಡೈ ಕಲ್ಲದ ಲಾಗ್ ಸೂಪರ್ ಆದಿತ್ತು ಅಂದ್ ಬ್ರೋ. ಓಲ್ಡ್ ಚಾನೆಲ್ ಪಾಡ್ದಿತ್ತಲ್ಲಿ ಕನ್ನಡ ಸೊ ನೆಟ್ ಇತ್ತ ಕೂಡ ಒಂಜಿ ಮಲ್ಪೊಡೊಂದುಲ್ಲ ಪಂಡ ಆ ಲಾಗ್ ಒಂಬೆ ಇತ್ತಿಜಿ. ರಾಹುಲ್ ಬಂದಿದ್ದಿ ಯಾವ್ದು ರೀತಿ ಇರುವೆರೆ ಪೋದಿತ್ತ. ಸೊ ಈ ಸಲ ಕೂಡ ಪೋದೆ ಎಕ್ಸ್ಪ್ಲೋರ್ ಮಲ್ಪೊಂಡು ಒಂದೊಂದು ತಲ್ಪ ಐನ ಮಾತ ತೂವರ ಬಾಪಿನ ಪೂರ ತೂವ. ಕಂಟಿನ್ಯೂ ಲೈವ್ ಎಂಜಾಯಿಂಗ್ ಅಯ್ಯೋ ಕಂಟಿನ್ಯೂ ಮಲ್ಪೊಲಿ ఒక ಎಸ್ ಪಿ ಲಬ್ದ ಹರಿ ಬೊಕ್ಕ ಇಜ್ಜಿ ಪಂಡ್ರುಂಡ ನಮ್ಮನ ಲಿಸ್ಟ್ ಟಾಪ್ ಯೂಟ್ಯೂಬರ್ ಆರಿ ಎಸ್ ಪಿ ಲಾಗ್ಸ್ 4K ಮುಟ್ಟ ಮುಟ್ಟ ಸಬ್ಸ್ಕ್ರೈಬರ್ಸ್ ಉಲ್ಲಿ. ಹಾ, ಕವಲೆದುರ್ಗದ ಲಾಗ್ ಮಸ್ತ್ ಇಷ್ಟ ಆಯ್ತು ನೆಟ್ ನಮ್ಮನ್ನ ಹಾಕಲಿ ಪೂರ. ನೆಟ್ ಖಾಲಿ ಆಪಡೆ. ಬ್ರೋ, ಕ್ವಾಲಿಟಿ ಡೌನ್ ದಿಲಿ, ಡಾಟಾ ಸೇವರ್ ದಿಲಿ, ಡಾಟಾ ಸೇವರ್ ನಮ್ಮ ಹೈ ಕ್ವಾಲಿಟಿ ಬರ್ಕೊಂಡು ಖಾಲಿ ಆಪುಂಡು ಪೂರ. ಗಡೈಕಲ್ ಸಕ್ಕದು ಏ ತೊಕ್ಕೊಂಡಲ್ಲ ಒಂದು ಬೊಕ್ಕಲು. ಗಡೈಕಲ್ ನಲ್ಲ ಬಾಕಿ, ನಲ್ಲ ಬಾಕಿ ತೋರ. ಸೊ ನೆಕ್ಸ್ಟ್ ಲಾಗ್ ನಮ್ಮ ಗಡೈಕಲ್ ಬೊಕ್ಕಲ್ ಎಕ್ಸ್ಪ್ಲೋರ್ ಮಲ್ಪುವ. ವೇಟ್ ಮಾಡ್ಕೊಂಡಿದ್ಲಿ ಗಡೈಕಲ್ ಆನಿ ಬಂಗ ಬುಡ್ದು ಪೋತು ಅದಕ್ಕೆ ದುಂಬಿತ್ತು ಮಾರೆ. ಇತ್ತ ಬತ್ತನಾಗ ಯಾವ ಜೀವನ ಯಾವ ಲಾಗಿಗ ಮಿತ್ತು. ಸತ್ಯ ಮಾರೆ, ಐದು ದುಂಬು ಜಿಂಬುಡು ಕಾರ ವರ್ಕೌಟ್ ಬಂದೆ ನಾವು. ಇದು ರಡ್ಡು ರಡ್ಡು 10 ಮೀಟರ್ ನಡದ್ ದಿನ ಇದು ಪ್ಯಾಂಟ್ ಟೈಟ್ ಆಗಿ ಬಿಚ್ಚಿದ್ದೀನಿ. ಹಾ, ದುಮ್ಮದಾನಿ ದುಮ್ಮದಾನಿ ಜಿಮ್ ಹೋಗೋದು ಆಯ್ತಲ್ಲ ಬರ್ತದೆ ಗುಡ್ಡೆಗೆ. ಹ್ಮ್. ಆರೋಗ್ಯ ಪಾಡಿನಪ್ಪಾಗ ಗಡೈಕಲ್ ಮಿತ್ತಾರ ಎಡ್ಡೆ ವರ್ಕೌಟ್ ಒಕ್ಕಲ ಮಿತ್ತ ಮಿತ್ತ ರಾಹುಲ್ ಕತೆ ಬಂತ ಅಜ್ಜಿ ಕತೆ ಕೇನಡ್ ಜನ ಎಲ್ಲಿ ಮಲ್ಲ ಹೊಡೆದು. ಹ್ಮ್, ಪಾತಿರ್ಲಿ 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 ಪಾತಿರ್ಲಿ, ಗಮ್ಮದ ಒಂದು ಪಾತಿರ್ಲಿ. 4 ಮಿನಿಟ್ಸ್. ಒಂಜಿ ಎರಡು ಮೂರು ನಿಮಿಷ. ಕಮೆಂಟ್ ಬಾಕ್ಸ್ ಕಾಲ್ ನಂದು ಬ್ರೋ, ಕಾಲ್ ಉಂಡು ಒಂದು ಜನ ಅಲ್ಪಲಿ. ಅಜ್ಜೆ ಪಾಡಿ ಬಲೆ ಬಲೆ. ಅಭಿಷೇಕ್ ಲೈವ್ ಎನ್ನ ವಿಡಿಯೋ ತೋಜುಪಾಲಿ ಬ್ರೋ, ಇದೆಲ್ಲ ಚಾನಲ್ ರೈಸ್ ಯಾನು ತೋಜುಪಾವೆ ಇರು ಬನ್ನೊಡ್ಚಿ ಬೊಕ್ಕ ಒಕ್ಕಡಿ ಉಂಡು ಮೊಬೈಲ್ ಎನ್ನ ಅರ್ನ ವೈರಲ್ ಆ ಭಯಂಕರ ಫೇಮಸ್ ಆಗ್ತದೆ. ಮೇರೆ ಮುಕ್ಲೇರಗ್ಲ ಬನ್ಪುಜಿರ ವೇಟಾಜಿ ಜಸ್ಟ್ ಟೋಪವೆ. ಎದೆ ಕಳ್ಕೊಂಡಿದ್ದೆ. Live live stream. Okay. ತೂಯರ್ ಜವನ ತೂಯರ್ ಯಾವ ಲೈವ್ ಬರ್ಚಿಗೆ ಬಾಡ್ದು. ಲೈವ್ ಸ್ಟ್ರೀಮ್ ವೈಟ್ ಮಾಡ್ಕೊನು. ಲೈವ್ ಸ್ಟ್ರೀಮ್ ಒಯ್ಟ್ ದೀತೀನಿ, ಲೈವ್ ಸ್ಟ್ರೀಮ್ ಏನ ಸಿಸ್ಟಮ್ ದೀತೀನಿ ಯೂಟ್ಯೂಬ್ ಏನಿದೆ. ಹಾ, ಸಿಸ್ಟಮ್ ಉಂಟು ಬ್ರೋ. ಕೃತಿಕಾಚಾರ್ಯ ನನ್ನ ಮಲ್ಪುನ ಪೂರ ಲಾಗ್ ಆಗ್ಲ ಆಲ್ the best ಅಣ್ಣ. ಎಡ್ಡೆ ಅವಾರ್ಡ್ ಪೂರ ಲಾಗ್ಲ ನಲ್ಲ ಮಸ್ತ್ ಮಸ್ತ್ ಲಾಗ್ ಪಾಡ್ಲಿ ಪೂರ ಸಪೋರ್ಟ್ ಆದಿಪ್ಪ. ಬಾಯ್, ಪಕ್ಕಾ sure. Thank you so much. Bye bye, ಜಾಗ್ರತೆ, ಬಾಯ್, ಟಾಟಾ. ಮಾರೆ ಹೋಗ್ಬೋದು ಅವೇ ವಿಡಿಯೋ ಪರವಂತೆ. ಅಪ್ಪೋ, ಅವೇನು ಇಂಚ ಪತ್ತದುಂಡ ಎಲ್ಲಿ ನಾಡೊಂದು ಐತಿ ನಡೆ ನಮ್ಮನ್ನು ಬಡಿದೇನು ರೀಲ್ಸ್ ಒಂದು ಪಾಡ್ಗ. ಬೊರ್ಚಿಗೆ ಟಚಿ ಕ್ಯಾನ್ಸರ್ ಏನೇನು ಫೇಮಸ್ ಮಲ್ಪುನ ಆಸೆ ಇಜ್ಜೆರೆಗ್ಲ ಬೊರ್ಚಿಗೆ. ಸೊ ಗೈಸ್, 2 ಮಿನಿಟ್ಸ್ ಇಪ್ಪುನು ಇಂದೆ ಇಂದೆ ಕೇನ್ ಇನ್ನ ಲೆಪ್ಪುನ್ ಎಲ್ಲವರು ರಾಹುಲ್ ಹೌದು ಹೌದು ಹೌದು. ಹಾ, ಸೌಖ್ಯ. ರಾಹುಲ್ ಬೈಕ್ ಇದ್ದ ಗೇರ್ ಪಾಡ್ರೆ ಕಲ್ಪಾಲಿ. ಅಂದು ಮಾರ್ರೆ ಮೊದಲು ಪೆಟ್ಟು ತಿಂದು ಸಾಕು ಅದೇನೆ. ಬೈಕ್ ತಿಂದು ಸಾಕು. ರಾಹುಲ್ ಬೈಕ್ ಕಲ್ಪುವನ್. ಬರ್ಚಿ ನಿಮ್ಮ ಗೈಟ್ ಅಂತ ಬೋರ್ಡರ್ ಬರ್ಚಿ ಎಲ್ಲರೂ ಗಿಡ ಓಲು ಮುಂದೆ ಬಂದು ಹಾಕೊಂಡು. ನವೀನ್ ಜ್ಞಾನಿನಿ. ಕಾಲ್ ಮಾಡ್ತಿದ್ದೆ. ಕಾಲ್ ಬಂತು ಹೇಗೆ ಬೈಕ್ ಅಂತ ಹೇಗೆ ಇರು ಗಾಡಿ ಬರೋಡು ರಾಹುಲ್ ಯಾನ್ ಕಲ್ಪ ಬೈಕ್ ಕೊಡೋದಿಲ್ಲ. ಏನೇ ಕಲ್ಪ ಅದಂತ ಗಟ್ಟಿ ಇರ್ತೀನಿ. ಕಾರ್ ಕಲ್ಪವೆಲ್ಲೆ. ಕಾರ್ ಕಾರ್ ಕಲ್ತಿಲ್ಲ, ಕಾರ್ ಇಪ್ಪನ್ನ ಕಾರ್. ಎಲ್ಲ ಹಾಕ್ಬೇಕಾನೆ. ನೀವು ಕಲ್ಪನಗಳು ಮಾತ್ರ ಗಾಡಿ ಹಿಡಿದು ಬಿದ ಎಂತದ್ದು ಕಲ್ಪಲ್ಲಿ ಲೈಫ್ ಕಲ್ಪೊಡ್ಡಿ. ಕಾರ್ ಕಲ್ಪರೆ ಕಾರ್ ಬರೋಣ. ನಮ್ಮನೆ ಕೂಡ ವಾಯ್ಸ್ ಅದ ಕಾಸ್ತಾಗಿಲ್ಲ ಇಪ್ಪು. ನಿಖಿಲ ಕ್ಲಾಸ್ ಅದ ಗೊತ್ತು, ಪೂರ ಕಾರ್ ಹಿಡಿದಿರ್ಕೊಂಡು ಹೋಗ್ಲಿ. ಅಲ್ಲ, ಒಂದು ಮೇಲ್ ಎಕ್ಸ್ಪ್ಲೋರರ್ ಮಲ್ಲ ಕಾಸ್ತಾ ಇದೆ ಇದೇ ಪೂಜೆ ಒಂದು. ಅಚ್ಚ ಬೈಕ್ ಬಿಡುಪೆ, ಅಚ್ಚ ಬೈಕ್ ಬಿಡುಪಿ. ಅದೇ ಬಿಟ್ಟೆ. ಅಂಚ ಬಿಡುಪಿ. ಫಸ್ಟ್ ಅವು ಬೊಕ್ಕ ಎಂಚೆಂಚ ಆಪುಂಡು ಜಾತಿ ಅಂಚ ಬಿಡುವಿ. ಮಸ್ತ್ ಕಂಡ ಆಪುಜೆ ಒಂದು ಬಾರಿ ಬಂಗಾರ ಇಲ್ಲ. ಫಸ್ಟ್ ಗೇರ್. ಹಾ, ಕ್ಲಚ್ ಬಿಟ್ರೆ ಗೊತ್ತಿತ್ತು I ಕೆಂಡೆಂಟ್ ಪ್ಲಾನ್. ಕ್ಲಚ್ ದೆತ್ತಿ ಬಿಡ್ಲೆ ಬುಡ್ಪುರಿ ಹೊಡ್ಚಿ ಕ್ಲಚ್. ಟಾಟಾವಂದ ಕಾರ್ಡ್ ಕಲ್ಪ. ಸ್ಟಾರ್ಟ್ ಆಪ್ ಇಟ್ಲ ಕಲ್ಪುಡು. ಐಂಡ ರಡ್ಡ್ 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 ಪಲಾಯಿ ಪಡ್ದೆ ಅಂಚೆ ಪಡದ್ ನೂಕ್ಲೆಂಚಿ ಪಾಟ್. ಒಂಜಿ ಗಂಟೆ ಬರ್ತ್ಯಾನ್ ಗೈಸ್. ಬೊಕ ನಮ್ಮ ಎಸ್ ಪಿ ಲಾಗ್ ಒಂಚೂರು ಜಾಸ್ತಿ ಮಲ್ಪ್ಲೆ ಪನ್ನೆ, ಕೊಂಚ 2 ನಿಮಿಷ ಜಾಸ್ತಿ ಕುಲ್ಲು ಆತಿ ಅಲ್ಲ. ಬೇಜಾರು ಅಲ್ಪರ ಮಾತೆಲ್ಲ ಬೋಡು. ಸೊ ಗೈಸ್, ಇನಿತ್ತ ಲೈವ್ ಸುಮಾರು ಜನ ಬೈದಾರೆ, ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ. Thank you so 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 much. ತೂದಿಲ್ಲ ಮಾರೆ. ರಜಿಕ್ನಲ್ಲ ರಜಿಕಲ್ಲ ಪಾತಿರ ಪಾಲಿ ಈ ಪಾತಿರ ಮಾರೆ. ಶ್ಯಾ, ನಮ್ಮನೆ ಮಲ್ಲ ಸಮಸ್ಯೆ ಮಾರೆ ನಿನಗೆ. ಮಾತೆಲ್ಲ. ಅದು ಮಾತಿರ್ಲ ಬಿಡು, ಮಾತಿರ್ಲ. ಮೇಕ್ ಬಂದ ಪಾತಿರ. ನಿಕಲ ಹಾರ್ಟ್ ವರ್ಕ್. Live. When is your next vlog? Kuda, next Sunday. ತುಕ್ಕ. ಸೊ ಗೈಸ್, ನೆಕ್ಸ್ಟ್ ವ್ಲಾಗ್ ಏಪ ಅನ್ಕೊಂಡಿರಿ? ಎಸ್ ಪಿ ವ್ಲಾಗ್ ನೆಕ್ಸ್ಟ್ ಸಂಡೇ ಜಿನ ಆಯ್ತು. ನೆಕ್ಸ್ಟ್ ಸಂಡೇ ಒಂಜಿ ರಡ್ಡು ವಾರ ಬುಡ್ದು ಮಲ್ಪುಗ, ಬಿದಿ ಬಿದಿ ಬ್ಯಾಕ್ ಟು ಬ್ಯಾಕ್ ಕೊಡ್ತಿ. ನೆಕ್ಸ್ಟ್ ಸಂಡೇ ಜಿನ ಆಯ್ತು, ನೆಕ್ಸ್ಟ್ ಸಂಡೇ. ಹಾ, ಇನ್ಸ್ಟಾ ಲೈವ್. ಎಲ್ಲ ಎಲ್ಲ ಏನದ ಲೈವ್? ಹಾ, ಎಸ್ ಪಿ ವ್ಲಾಗ್ ಸುಮಾರು ಟೈಮ್ ಮಾಡಿ ಬರಂದೆ ಲೈವ್. ಬಲ್ಲೆಯವರ ಲೈವ್ ಬುಕ್ಕ ಒರಿ ಪಾತಿರ್ನಾಗ ಒರಿ ಪಾತಿರ್, ಒರಿ ಪಾತಿರ್ನಾಗ ಒರಿ ಪಾತಿರ್. ಏನು ನಾವು ಫೇಲ್ ಪೂರ ಬರೆಯೊಂದು ಚೀಟಿ ಒಟ್ಟು ಬಂದ. ನನ್ನ ಬಾತಿರುವ ಉನ್ನತಿ ಆಡತ್ತ. ಉನ್ನತಿ ಆಡ. ರಚನೆ ಕ್ಲಾಸ್. ನೀನು ಕಾನ್ಫಿಡೆನ್ಸ್. ಹಾ, next vlog is based on adventure. Adventure ನಮ್ಮ ನಮ್ಮ ಎಕ್ಸ್ಪ್ಲೋರಿಂಗ್. ಬೊಕ್ಕಗೆ ಏನು ಬೊಕ್ಕಗೆ? ಮಾತಿಲ್ಲ ಬೋಡು. ವೆನಿ ನೆಕ್ಸ್ಟ್ ಲೈವ್ ಒರಿ ಮಾತಿಲ್ಲ, ಒರಿ ಮಾತಿಲ್ಲ. Next vlog is based on ರಾವ್ ನಿನಾನ್ ಒರಿ ಕೇನೊಂದಿತ್ತಿ ಅವು ಏರೋ ಒರಿ. ಏಲ್ಲ ಬೊಕ್ಕ ಬನ್ನಿ ಇತ್ತೆ. Exams are going on. After finishing my exam, I will come back. Okay bro, waiting. ಬೇಡ. ಸೊ ಗೈಸ್, ಮಾಡ್ತಿರ್ಲವರ ಏನೇನ್ ಲೈವ್ ಉಳ್ಳಾರು ಪೂರಕರು ಬಾಯ್ ಬಂದ್ರ ಬಲ್ಲಿ. ಬಾಡ ಎಲ್ಲ ನಿಮಗೆ. ಇದೇನ್ ಫೇಮಸ್ ಮಾಡ್ಬೇಕು ಯಾರು ಯಾನ್ ದೆಪ್ಪರ ಜಗಲ ಡಗಲ ಡಗಲ ದೆಪ್ಪ. ಲೇ ದೆಪ್ಪನ ಮಂಗ. ಸೊ ಗೈಸ್, ಏನೇನ್ ಲೈವ್ ಉಳ್ಳಾರು ಮಾತಿರ್ಲ ಬರ್ತದೆ. ಖುಷಿ ಖುಷಿ ಇಟ್ಟು ನೀ ಬಾಯ್ ಬರ್ಲಿ. ಮಾತಿರ್ಲ ಒಂಜಿ ಬಾಯ್ ಬಂದು ನಮ್ಮ ಲೈವ್ ನೆಂಡು ಮಲ್ಪುವ. ಸೊ ಬೆಲೆ ನಮ್ಮ ನನ್ನ ಏನಂತ ಬೆಲೆ ಶುಭಂ, ಶುಭಂ ಮಲ್ಪುಗ. ಶುಭಂ, ಶುಭಂ ಮಲ್ಪುಗ ಬಂದ ತಪ್ಪ. ಇನ್ನೊಂದು ಲಾಸ್ಟ್ ಲಾಸ್ಟ್ ಇನ್ನೊಂದು ಶುಭಮೇ. ತಿಗಲ್ಲ ಕಟ್ಟ ನಿಂಡೆಗೆ ಅನ್ಬೋದು. ದೆಪ್ಪ ಮಾರ್ಯ ಓ. ಇಪ್ಪಡಿ ಇಪ್ಪಡಿ ಏರ್ದು ಏನೊಂದಿತ್ತು. ಹಾ, ಐದು ರೆಡ್ ಅಕ್ಷರ ಬಾಕಿ ಇಪ್ಪು ಗೊತ್ತಾಂಡು ಕೊಡ್ಚಿ. ದಿಕ್ಕು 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 ರಪ್ಪ ದಿಕ್ಕು ರಪ್ಪ ದಿಕ್ಕು. ಫಿಲ್ ಇನ್ the blanks ಕೊಡ್ಚಿ. ನಮ್ಮ ಮೂರು ಫಿಲ್ ಮಲ್ದ ಯಾಂದೆ ಪೂಜೆ ಅದೆತ್ತಿ ಅಪ್ಪ ಇತ್ತೆ ಜನ. ಖುಷಿ ಆಗ ಅಜ್ಜ ಜನ ಬೇವರ್ಸಲ್ಲ. ಯವ್ವೋ. ಗುಡ ಮಾಡ್ಲಿ ಕಮೆಂಟ್ ಯಾಮನ್ಪ ಗುಡ ಮಾಡ್ಲಿ ಓಪನ್ ಬಬ್ಲು. ಜನ ಇದ್ದೆ. ಆಯ್ತು, ಏನ್ ಮಾಡಿ? ಏನು A S visuals, hi bro. A A S visuals, hi bro, hi bro, hi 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 hi. ನಮ್ಮ ಲಾಗಿನ್ ಬರೋದಿಲ್ಲ ಅಂತ ಬ್ರೋ, ಬಿಸಿ ಇರ್ತಾರ ಅಂದತ. ಮಂಗಳ ಪಲ್ಲಿ ಲೈವ್. ಹಾ, ಮಂಗಳ ಬಂದ ಲೈವ್. ಮಂಗಳ. ಎಲ್ಲರೂ ಮಾರೆ. ಮಂಗಲ. ಅಂದ ಮಾರ್ರೆ. AAS visuals explorer ಇರ್ನ visuals super. Thank you bro. Are editing ಎಡ್ಡೆ ಅಮ್ಮದು. ಎಡಿಟಿಂಗ್ ಸಾಕು. Sudeep Mulya brilliant. Oh, thank you. ನಾವು ಅಮೆರಿಕದ ಪಾತ್ರ ಪಾತ್ರ ಇಂಗ್ಲೀಷ್ ಅವ ಆಕ್ಸೆಂಟ್ ಬರ್ಪುಜಿ. ಈಗ ಹೋಯ್ತು ಪಾತ್ರ ಬಲೆ ಬ್ರೋ, ಬಾಯ್ ಬನ್ಕ. AAS visuals, thank you bro, welcome bro. Sudeep Mulya ಅವನೇ. ಫಸ್ಟ್ ಬತ್ತು ಗೊತ್ತೆಯಾ ಸುಪ್ಪಿಯನ್. ಅಯ್ಯೋ ಪಾಪ ಮಾರ್ರೆ, ಇಂಚಿಂಚಿನ ಬುಧಾರ ದೀಪಾರ ಮಾರ್ರೆ. ಅಯ್ಯೋ ಪಾಪ, ಭೂತೊಲ್ಲೆ. ಯಾಕಂದ್ರೆ ಬತ್ತು ಗೊತ್ತಿ. ಇಜ್ಜಿ ಬೈಜ್ಜಿ ಬೈದಿಗೆ. ಒಬ್ಬ 6 ಗಂಟೆ ಬಿಟ್ಟು ಲೈವ್ ಟಿಲ್ 6 6. ಬೈದೆಯಾ? ಬೇಜಾರು ನೋಡ್ಬೋದಾ? ನಾನು ಅರ್ಧ ಕೂಡ ಬರಂಡೆ ರಾಜರೇ. ಓ ದೇವರೇ. ಲೈವ್ ಟಿಲ್ 6 PM ಮಲ್ಲ ಸಂಗತಿ ಇತ್ತೆ 15 ನಿಮಿಷ ಇಪ್ಪು. Okay bro, do live till 6 PM. ಇನ್ನೊಂದು ಬೇರೆ ನಮ್ಮ ಲಾಕ್ ಮಾಡ್ತಾ, ಅವೇನ್ ಲಾಕ್ ಮಾಡ್ತಾ ಆಜು ಗಂಟೆ ಬಿಟ್ಟು ಮಲ್ತೊಂದುಲ್ಲ ಲೈವ್ ಅಜ್ಜಿ ಯಾವಡ ಇತ್ತೆ ಲೈವ್ ಎಣ್ಣೆ ಹೋಗವೇನ್ ಏರ್ತು ಬೇರೆ ದಾದ ಕತೆ ಗೊತ್ತಿಜ್ಜಿ. ಇತ್ತೆ ತೋಂದುಲ್ಲ ಅರ್ಧ ಯಾವ ಸಮಾಧಾನ. ಜೈ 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 ಜೈ. ಪಾಪ, ನಮ್ಮನ್ನ ಲೈಫ್ the first ಈಕ್ ಮಲ್ಲ ಲೈವ್ ಅಂತ ಒಂಜರ ಫಸ್ಟ್ ಲೈವ್ ನಮ್ಮ 55 ಸೆಕೆಂಡ್. 50 50 ಮಿನಿಟ್ಸ್, ಮುಕ್ಕಾಲು ಗಂಟೆ. ಅವಳ ದೀತಿ ನಮ್ಮ ಅರ್ಧ ಗಂಟೆ. ಸೊ ಗೈಸ್, ನಲ್ಲ 50 ಮಿನಿಟ್ಸ್ ಉಲ್ಲ. ಸೊ ನಮ್ಮನ main vlogger S B vlogs ದಾರ್ ಬಂಡೆ ರಾಜಗಂಟೆ ನಾಲ್ಕು. ಸೊ ನಮ್ಮ ಆಜು ಗಂಟೆ ಬಿಡ ಮಾಡ್ಬಾರ ಪ್ಲಾನ್ ಮಾಡ್ಕೊಂಡು. Thank you. Live ಜಾಲ್ ಇಂಡು ಬ್ರೋ, ಲೈವ್ ಜಾಲ್ ಇಪ್ಪರ ಒಂಜೇ ಕಾರಣ ಉಂಡ ನಿಗುಲ್ ಮಾತ ಬರ್ತದೆ. ಗ್ಯಾರಂಟಿ ಬಂದ್ರೆ ಮುಸ್ಕು ಚಪ್ಪೆ ಚೂರ ಆಯ್ತು ಉಂಡೆ ಬಾತಿರ್ಜಿ ಯಾವ ಏತಿನ ಬಾತಿರ್ನು. ಸೊ ನಿಗುಲ್ ಮಾತ ಬತ್ತಿನ ಏತ್ ಖುಷಿ ಅನ್ಕೊಂಡ. ಇನ್ನಿತ ಬೆಸ್ಟ್ ಲೈವ್, ನಮ್ಮ life the best experience. Next time S P vlogs ಬುಕ್ಕ ಇರು ಒಟ್ಟು ಬಲ್ಲೆ. ಪಕ್ಕ ಬ್ರೋ, ಪಕ್ಕ ಪಕ್ಕ. ನೆಕ್ಸ್ಟ್ ಎಸ್ ಪಿ ಲಾಗ್ ಒಂಜಿ ಇಡೀ ತರ್ಪೆ ಈಗ ಯಾನ್ ಪೋದ ನಮ್ಮ ಮೂಜನ ಪೋದ ಅವ್ರು ರಡ್ಡಿ ರಂಜಿ ಮಂತ್ ಒಟ್ಟು ಲೈವ್ ಬರ್ಕ ಪೂರ ಪಕ್ಕ ಗ್ಯಾರಂಟಿ. ದೇಪಂಡ ಎಸ್ ಪಿ ಲಾಗ್ಸ್ ದಾರು ಲೈವ್ ಅತ್ತೆನ ಸೂಪರ್ ಜನ. ರಾಹುಲ್ನ ಮಾಲ್ದ ಬ್ರ್ಯಾಂಡ್ ಹೋಗೆ ಆ ಒಂದು ಗೋಂಕು ಬಜಾಂಕದ ಮಾಲ್ ಅವಂದ್ಯಾ ಏನ ಒಡಕತ್ತ ಮಾರೆ. ಬಂದಿರುಂಡು ಬಾಯಿಡ್ ಬರೋದಿಜ್ಜಿ ಮಾರೆ. ಬಂಜಿಗೆ ಹೋಗಿ. ಅರೆಕ್ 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 ಅರೆಕ್. ಫಸ್ಟ್. ಅಲ್ಲೇ ಬರ್ತೇನೆ ಬರ್ತೇನೆ. ಅಲ್ಲೇ ಅತ್ತಿ ಅರೆಕ್. ಅಲ್ಲೇ. ಆಯನ ವಿಸ್ಕಿ. ಅಜ್ಜರೇ ಪೂರ ಮಾತಾಡೋದು ಯಾಕಂದ್ರೆ ಓಲ್ಡ್. ಅಜ್ಜರ ಎಕ್ಸ್ಪೀರಿಯನ್ಸ್. ರಾಹುಲ್ ಅರಾಕ್ ಬೇಪದ್ ಬರ್ಪುಂಡು ಗೋಂಕುದ ಬಜ್ಜಿ ಗುದ್ದು ಆ ಅರಾಕ್ ಹೊರತು ಬರ್ದೆ ಹೊರಕ್ ನೀನನ್ನೇ. Like my heart. Country. Country. Country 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 ಎತ್ತ ಬೆಲ್ಲದಲ್ಲಿ ಬೀರಿ ಗೋಂಕುದಲ್ಲಿ ಯಾನ್ ಪರ್ಪುಜಿ ಆಂಡ ಫುಲ್ ಎಕ್ಸ್ಪೀರಿಯನ್ಸ್. ದುಂಪಾರ. ಪರಂದ್ ಎಕ್ಸ್ಪೀರಿಯನ್ಸ್ ಇತ್ತು. ದುಂಪಾರ ಇಂತ ಪ್ರಾಯ. ನಾಲೆಜ್ ಉಂಡು ಬಂಡಲ ಎಕ್ಸ್ಪೀರಿಯನ್ಸ್ ಉಂಡು ಬಂಡ ಬರುತ್ತೆ. ಮಾಲ್ದ. ಮಾಲ್ದ ಪೂರ ಮೂಸದ್ ಬಿಡ್ಪುನ ಆಗದ. ಅಲಮಲ ಉಂಡು ಕಮ್ಮದ ಪೂರ ಫೋಟೋ ಬರ್ತದೆ ಗೊಬ್ಬಡು. ಔಟ್ ಔಟ್ ಬಾರ್ ಹೋಗಿ ಫೋಟೋ ನಾನು ಫೋಟೋ ತೆಪ್ಪ. ಎಕ್ಸ್ಪೀರಿಯನ್ಸ್ ಮಾತ್ರ ಕಾಲೆ ಪರ್ಪನ ನನಗಿದ್ದು ಎಕ್ಸ್ಪೀರಿಯನ್ಸ್ ಆಗಿ ಕಾಲಿ ತುಂಡೆ. ಇನಿತ ಲೈವ್ ಸಕ್ಕತ್ ಜಾಲಿ ಬೋನು. ಇನಿ ನಿಗಲ ಕ್ಲಾಸ್ಮೇಟ್ ಬರ್ತೀರ ಖುಷಿ ಎಡ್ಡೆ ಮಾತಾಡಿದ್ರಿ. ನೀರ್ ನೀರ್ನ ಓಲು ಬ್ರೋ ಇಲ್ಲಿ? ಓ ದೇವರೇ, ನಮ್ಮನ್ನ ಇಲ್ಲಿ ಓಲು ಅಂತ ಬಂತು. ಕಾರ್ಕಳ ಕೆರ್ವಾಶೆ, ಕಾರ್ಕಳ ಕೆರ್ವಾಶೆ. ಈರ್ ಒಲ್ತಾರ ಬ್ರೋ ಎ ಎ ಎಸ್ ವಿಜುವಲ್ಸ್? ಈರೊಂದು ಒಲ್ತಾರ ಅಂತ ಬನ್ನಿ ಇರೇ ಮುಟ್ಟಾಪ್ ನೋಡೋ ಜಾಗದ ಉದಾಹರಣೆ ಬೆದಗಿರಿ ಅಂದಾಜು. ಆರು ಬಜ್ಜುಗಳಿದ್ದಾರೆ ಮಾರೆ. ಮುಡಾರಿ. What an reply. ಯಾನ್ ಓಲ ಉಡುಪಿ ಕುಡ್ಲದಾರ ನಿನ್ನ ಆರು ಮೂಲೆ ಬಜೆ ಗೋಲಿ ಬಜೆ ತಿನ್ನೋದು. ಬ್ರೋ ಮುಡಾರ್ ಬ್ರೋ, ಕೆರ್ವಾಸೆ ಕೆರ್ವಾಸೆ ಕೆರ್ವಾಸೆ. ಹೋ ಯೋ ಹೋ ಹೋ. ಇನ್ ಎಸ್ ವಿಜುವಲ್ಸ್ ಏನು ಮಾರ್ರೆ, ಗೊತ್ತುಂಟ. ಆಯ್ತು, ಝೂಮ್ ಅಲ್ಲಿ ಬರಾಬ್ಸಿ ಮಾರ್ರೆ ಮೋನೆ. ಓಕೆ, ಜೈ ಜೈ ಬ್ರೋ, ಜೈ ಜೈ. ಏನೇನು ಚಾನಲ್ ಮೂಲ ಹೊಸತ್ತುಲ್ಲಾರು ಚಾನಲ್ ಒಂಜಿ ನೆನ್ಪುಡು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ಹಾ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಆಯ್ನ ಶೇರ್ ಮಲ್ಪ್ಲೆ. ಜನ ಬೋಡು, ಜನ ಬೋಡು, ಜನ ಬೋಡು. ರಾಹುಲ್ ಬರ್ಮುಡ ಇಯರ್ ನ ಮೇರ್. ಕಾವಲ್. ಎಸ್ ಪಿ ಲಾಗ್, ಆ ಎಸ್ ಪಿ ಲಾಗ್ ನ ಫ್ರೆಂಡ್. ಆ ಜೈ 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 ಜೈ. ಎಸ್ ಪಿ ಲಾಗ್ ನಲ್ಲಿ ಎಕ್ಸಾಮ್ ಆನ್ ಬಿಸಿ ಬಿಸಿ ನರಮನಿ. ಇನ್ನೇನು ಲಾಗ್ ಬರ್ಪುನ ಉಂಡುಗೆ ಆತೊಂದುಲ್ಲ ಎಪ್ಪ ಪಾಡುವಿರ. Bro, any suggestions for my channel? Mirna Mirna age visuals ಏ ಸಬ್ಸ್ಕ್ರೈಬರ್ಸ್ ಉಂಡು? ಇಂಕಿ. ಇಂಕಿ. A A S visuals top YouTubers ಮಾತ್ರ ಬರೋದಿಲ್ಲ ಮಾರೆ ಪನ್ಪುನ ದೇಶ. ಆನು ಡಿ ಆನು ಡಿಜೆ. ಬೀಜದಾರ. ಡಿಜೆ. ಬ್ರೋ, ಇನ್ನೇ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್. ಏನಂತ ಬಲಿ ಟಿಪ್ಪು. A A S visuals subscribe ಮಲ್ತ. ಇಂದ ನಮ್ಮ ಎಸ್ ಪಿ ಸಜೆಷನ್ ಕೊಡ್ಲಿ. Bro, any suggestions for my channel? ದಾದ ಸಜೆಷನ್, ದಾಲ plan S P log? Thank you bro, welcome bro. ಆಯ್ತು, thank you ದಾಲಿಜ್ಜಿ. ನಮ್ಮ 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 ನಮಗೆ ಸಪೋರ್ಟ್ ಮಾಡ್ಕೊಡೈತಿ. ಸೂಪರ್ ಉಂಡಿರ ಚಾನಲ್. ನಾನು ಬಿಟ್ಟು. ಸಾಕದು. ಕಮೆಂಟ್. ಕಮೆಂಟ್ ಹೆಂಗ್ ಕಂಚಾರ ಪನೆ ಯೂಟ್ಯೂಬ್ ಐಕ್ ಹೊಸ. ಸೊ ಗೈಸ್, ನಮ್ಮ ನೈಟ್ ಲೈವ್ ಡಿಪ್ಪುನಗುಲು ಅವೊಂಜಿ ಚಾನಲ್ ತುಲಿ, A A S visuals. Reply ಮಾಡೋದಿಲ್ಲ ತುಲಿ. ಸಕ್ಕತ್ತುಂಡಾರ ನಾ ಡಿಜೆದಾರ್ ಡಿಜೆದ ಕರೆಕ್ಟ್ ಅದ. ಸಕ್ಕತ್ತುಂಡು ತುಲಿ. ನಮ್ಮದ ವಾಲ್ಯೂಮ್ ಇದೆ, ನಮ್ಮ ಕಾಪಿ ಗೊತ್ತು. ಯಾನ್ ದುಂಬೆ ಮಲ್ದೆ ಬ್ರೋ. ಆರೊಂದು ಸಬ್ಸ್ಕ್ರೈಬರ್ ಇಲ್ಲ. Okay bro, done done. Bedra Ganapati ವಿಸರ್ಜನೆಗೆ ಬತ್ತಿತ್ತರ ಹಿಂದೆ ಬ್ರೋ. ಎ ಎಸ್ ವಿಜುವಲ್ಸ್ ನಮ್ಮ ಕೇಂದ್ರ ನಮ್ಮ ನಮ್ಮ ಬೈಜ ಬ್ರೋ. ಬುಕ್ಕ ಬತ್ತಿ ಕೊಡು ನಮ್ಮ ರೇಟ್. ಎಸ್ ಪಿ ಲೈವ್. ಹಾ ಹಾ ಹಾ, ಎಸ್ ಪಿ ಲಾಗ್ ನೋಟು ಲೈವ್ ಬರ್ತಿದ್ದೀರಿ. Correct correct correct. ಅಂದಂದ ಅಂದಂದ ಅಲ್ಲಿ ಅವಿನಿ ತಗೊಂದಿಲ್ಲ. ಈ ಬಂದಾಗ ನಮ್ಮ ಅವಿ ತಗೊಂದಿಲ್ಲ. ಈ ಪನ್ಪುರ ಟೈಮ್ ನಾವು ಮೊಬೈಲ್ ಹಿಡಿದು ಟೈಮ್ ಸೇಮ್ ಆಗ್ತದೆ. Yes bro, yes yes yes, correct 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 correct. ನಮ್ಮ ಓಲ್ಡ್ ಚಾನೆಲ್ ತೂದಿತ್ತ. ನಮ್ಮ ಈ ಚಾನೆಲ್ ನಮ್ಮ ತೂದು ಓಲ್ಡ್ ಚಾನೆಲ್ ತೂದಿತ್ತ. ನಮ್ಮ ನನ್ನಲುಲ್ಲ ನಮ್ಮನ್ನ ಮಾತ್ರ ಫ್ರೆಂಡ್ಸ್ ಒಟ್ಟು ಇಲ್ಲಿ ರಜಾ ಏರ್ಲ ಬಿಡೊಂದಿದ್ದೀರ ರಜಾ ನಮ್ಮಲ್ಲ ಹೋಗಿದ್ದ. ಉಲ್ಲ ಉಲ್ಲ, ಎಸ್ ಎಸ್, ಉಲ್ಲ ಉಲ್ಲ. ಗಂಟೆ ಇದೆ, ಗಂಟೆ ತುಳಿಯ ನನ್ನ 7 ನಿಮಿಷ ಉಂಟು. ಸೊ ಗೈಸ್, ಲಾಸ್ಟ್ 7 ಮಿನಿಟ್ಸ್ ಉಂಟು. ಬೊಕ ಎಂಡ್ ಮಲ್ಪುನು. Love from Bangalore, love from Kervase. ಬರ್ಸ ಉಂಡೆಂಚಿ ಇಜ್ಜಿ ಇಜ್ಜಿ ಬ್ರೋ, ಕಾಂಡೆ ಇತ್ತು, ಇತ್ತು ಕಮ್ಮಿ ಆಗ್ತದೆ. ಕಾಂಡೆ ಕಾಂಡೆ ಎಡ್ಡೆ ಬರ್ಸ ಮಾರೆ. ನಮ್ಮ ಬ್ಲಾಗ್ ಮಲ್ಪರ ಭಯಂಕರ ಪ್ರಾಬ್ಲಮ್ ಆಗ್ತದೆ. ಜನರು ನಮ್ಮ ಕೇಪದ ಐದಾರು ಪಿದಾರ್ ಬರ್ತಾರೆ. ಕರೆಕ್ಟ್ ತುಲ ಇಡೀ ವಾರ ಪೂಜೆ ಬರ್ಸ. ಐತರ ನಮ್ಮ ಕಾರ್ತಿಗೆ ಬಂದದ್ದು ಸರ್. ಆ ರೈನ್ ಕೋಟ್ ಪಾಡೋದು ಹೊಡಿತಿರ್ತಾರೆ. Love from Karkala, thank you bro. ಇರೇಗ್ಲ love from ಕೆರೋ ಕೆರ್ವಾಸಿ. ಕೆರ್ವಾಸಿ ಬಂದಾಗ ತಪ್ಪು ಮಾರೆ, ಕಾರ್ನಲ್ಲಿ ಬರ್ಪು ಮಾರೆ. ಏನಿತ್ತು ತಪ್ಪು? ಏನ ಎ ಎಸ್ ವಿಜುವಲ್ಸ್. ಸೊ ಗೈಸ್, ನಮ್ಮನ್ನ ಲೈವ್ ರಡ್ಡ್ ಟಾಪ್ ಯೂಟ್ಯೂಬರ್ಸ್ ಉಲ್ಲೆರ್. ಒಂಜಿ ಎ ಎ ಎಸ್ ವಿಜುವಲ್ಸ್, ಬೊಕ್ಕೊಂಜಿ ಎಸ್ ಪಿ ಲಾಗ್ಸ್. ಸೊ ರಡ್ಡ್ ಟಾಪ್ ಯೂಟ್ಯೂಬರ್ಸ್ ಉಲ್ಲೆರ್. ಲವ್ ಫ್ರಮ್ ಮಿಯಾರ್ ಇದ. ಲವ್ ಫ್ರಮ್ ಕೆರ್ವಾಸಿ ಬ್ರೋ. ಲವ್ ಫ್ರಮ್ ಎಲ್ಲ. ಮಾರ್ನಾಡ್ ಅಂಡ್ ತೆಲ್ಲಾರ್, thank you bro. S, ಯಾನ್ ಇತ್ತಿತ್ತೆ ಬರ್ತೀನಿ ಬ್ರೋ. ಆತು ಬೇಗ ಲೈವ್ ಮುಗಿತು. ಅಯ್ಯೋ ದೇವರೇ. ಬ್ರೋ, ನಮ್ಮ ಐದು ಗಂಟೆ ಕೂಲ್ದ ಗೊತ್ತಿಲ್ಲ. 5 ಗಂಟೆ ಕೂಲ್ದ, ನಾಲ್ ನಾಲ್ವರೆ ಕೂಲ್ದ. ಒಂಜಿ ಒಂಜಿ ಕಾಲು ಗಂಟೆ ಆಡ್ ಲೈವ್ ಬರ್ತದೆ. ಇದು ಚೂರು ಲೇಟ್ ಆಡ ಅಂತ ಬರ್ತೀನಿ. ಖುಷಿ ಅವನು ಆರು ಪರೊಂದು ಇರುತ್ತೆ ಅರೆ ಒಂಜಿ 2 ನಿಮಿಷ ಅಂಡಲ ಕೊರಡು ಎಕ್ಸ್ಟ್ರಾ ಆರು ಪನ್ನಿ ಕಂಡ ಆರು ಪನ್ನಿ ಕಂಡ ಒಂಜಿ 2 ನಿಮಿಷ ಎಕ್ಸ್ಟ್ರಾ ಉಂಟು ದಾದಾ ಬರೀದಿಗೆ. ಏಯ್. ಇನ್ನಿತ್ತ ಜಾಲಿ ಇನಿ ಲೈವ್ ನಮ್ಮನ್ನ ಫುಲ್ ಗಮ್ಮತ್ತೆ ಮಾತೊಂದಿಲ್ಲ ಇನಿ ಖುಷಿ ಆಗ ಲೈವ್ ರಿತಿಕ್ ಉನ್ನತಿ ಸರ್ಟಿಫಿಕೇಟ್ ತಿಕ್ಕುನ. ಹಾ, ದಿಕ್ ದಿಕ್. ಒಂದು ಉನ್ನತಿ ದಾದ ಕಥೆಯ ಪೂರ ಉನ್ನತಿ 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 ಎಲ್ಲ. ಒಂಜಿ ಇದನ್ನ ಹಾಕಲು ಒಂಜಿ ಉಂದಿಗೆ. ಒಂದಿಗೆ ಬಂಡ. ಪಂಡ ಒಂಜಿ ಇಂಗ್ಲಿಷ್ ಒಂತೆ ಇಂಪ್ರೂವ್ ಆಪುನಕ ಇಂಟರ್ವ್ಯೂ ಅಂದಂದು ಫೇಸ್ ಮಲ್ಪುನಕ. ನಮ್ಮನ್ನ ಒಳ್ಳೆದಾರು ಬ್ರೋ ಎ ಎ ಎಸ್ ವಿಜುವಲ್ಸ್ ನಮ್ಮನ್ನ ಚಾನಲ್ ಒಂಜಿ ಪ್ರಮೋಟ್ ಮಲ್ಪಿರು ಹೀರೋನಿ ಪ್ರಮೋಟ್ ಮಲ್ಪಿ ನಮ್ಮನ್ನ ಚಾನಲ್ ಹೀರೋ ಪ್ರಮೋಟ್ ಮಲ್ತಂದ್ರ ಗ್ಯಾರಂಟಿ ಐನ ಬೇಗ ಮಿತ್ತು ಬರುವ. ಆರು ಒಂದು ವಿಡಿಯೋ ಪ್ಲೇ ಮಾಡಕ್ ಮುಂಚೆ ಬರ್ಪೇರಾ ನಮ್ಮನ್ನ ಜೆರಾಕ್ಸ್ ಇರ್ಪಣ. ಅದ ಉನ್ನತಿ ಮುಗಿದಿಜಿ ಮರಣಲ್ಲ. ಅವ ನಮ್ಮ ರಿತಿಕ್ ಬ್ರೋ ಎಲ್ಲೆ ಕಾಂಡೆ ಮುಟ್ಟ ಲೈವ್ ಮಲ್ಪಲಿ ಐಸ್ ಸಬಾಸ್ ಎಲ್ಲೆ ಕಾಂಡೆ ಮುಟ್ಟ ಲೈವ್ ಮಲ್ತಂದ್ರ ಯೂಟ್ಯೂಬ್ ಗೆ ತೊತ್ತು ಬಿದೆ ಮಾಡು ಎಲ್ಲೆ ಕಾಂಡೆ ಅನಗ ಬಾಯರ್ ಬಾಯರ್ ಆಡ್ತಿ ಇನ್ನು ಪ್ರೋಗ್ರಾಮ್ ಉನ್ನತಿದ ಸ್ಪೀಚ್ ಮಲ್ಪಿ ರಾವ್ ಮಲ್ಪೋನ ಬೇಜಾರ್ ಮಲ್ಪೋನಿ. ನಿನ್ನನೆ ಉಂಡದು ನಿನ್ನನೆ ಮಾಡ್ದೆ. Thank you bro, thank you so much. The A S visuals ಮಲ್ಪುಗ bro ಪಂಡೇರ್ promote. Thank you. So thank you so much. So ನಮ್ಮದ ನಮ್ಮಲ್ಲ ಯೂಟ್ಯೂಬರ್ಸ್ ಅತ್ತೆ ನಮ್ಮ ಇತ್ತೆ ಬಂದ ಆರ್ಮಿ ಜಾಸ್ತಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಯಾವ ಇದೆ ಆಂಡಲ ನಮ್ಮನ್ನ ಚಾನಲ್ ನೇರ ಆಂಡಲ ತೂವೊಂದುಲ್ಲ ಅಂಡ ಎ ಎಸ್ ವಿಜುವಲ್ಸ್ ಬಂದಿಪ್ಪುನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಹೆಡ್ ಉಂಡು ಚಾನಲ್ ಬೆಸ್ಟ್ ಉಂಡು ತೂ ರಾಹುಲ್ ಪೈನೇವಿದೆ ಗಿಡತ್ತೊಂದು ಬರುವೆ ರಾಹುಲ್ ಗಿಡತ್ತೊಂದು ಬರುವೆ ಅದೊಂದು I ಬರ್ಪುನೆ ಅಪರೂಪ ಬದ್ನೆ ಯಾಕೆ ಕೊಟ್ಟು ಅಂತ ಗ್ಯಾರಂಟಿ ಇಡ್ತೀರ ಎನ್ನ ಬರ್ಚಿಯ you can do ಪೈನೆ you can do ಕಮೋನ ರಡ್ಡೆ ಒಟ್ಟು ಮತ್ತೆ ಹಿಂಗಾನೆ ಸತ್ತುವನ. ಗೊತ್ತಿಯಾ? ಮಲ್ಪು ಮಾರೆ ಜನ ಪರ್ವದೊಂದು ಮಾರೆ ಮಾತ್ರ ಸನಿ ಬೆಳಿತಿ ಒಂದು ಭಾಷಣ ಬರೋದು ದಾದ ಅವ್ರು. ಇನ್ನೇನ್ ಜನ ಮಾರ್ರೆ? ಆ ಒಂಜಿ ಆ ಅಂದ್ರೆ ಸಿಕ್ಕಿರಿ ಇದು. ಒಂದು ಉನ್ನತಿದ ಭಾಷಣ ನಮ್ಮ ಇದು. ಹಾ. ಹೌದು ದಾದ ತೋಜುಂಡಿಯಾ ಬ್ರೈಟ್ ಮಲ್ಪಿಯಾ ಸ್ಕ್ರೀನ್. ತೋಜಿಂದಾ? ಬ್ರೈಟ್ ಮಲ್ಪ ರೈಟ್ ವಾಯ್ಸ್ ಕೇನು ಜಿ. ವಾಯ್ಸ್ ಬರ್ತಿ ಯೂಟ್ಯೂಬ್. ವಾಯ್ಸ್ ಬೋಡಿಯಾ ಖಾಲಿ ತೂಪು ನಿಂಚಿ. ನೆನಪು ಮೈಂಡ್ ಶೋ ಮೈಂಡ್ ಶೋ ಅಂತ ಮಾರೆ ವಾಯ್ಸ್ ಗುರು ವಾಯ್ಸ್ ಗುರು ತೋಡು. ಅಣ್ಣನಿಗೆ ಈ ಉನ್ನತಿ ದಾದಕ್ಕೆ ಏನಂದಿತ್ತದ ಏರಿ ಪ್ರತಾಪ್ ಅದೊಂದು ಉನ್ನತಿ. ಸೌಂಡ್ ಇಜ್ಜಿ ಖಾಲಿ ಉನ್ನತಿ ಮೈಂಡ್ ಶೋನ ಹೌದು ದೆಪ್ಪು ವಾಲ್ಯೂಮ್ ಬಟನ್ ಜೈ. ಏನಾದ್ರೆ ರಿವೀಲ್ ಮಲ್ಪರೆ ಹತ್ತು ಮಾರೆ. ಅಂತ ರೈಸಗ. ರೈಸಾಗ ರೈಸಾಗ ನೈಟ್ ದಾದ ತೋಜಿನ ದೇವರೇ ಗೊತ್ತು ಆಂಡ ತೋಜಿನ ತಿನ್ನ ಮಲ್ಲಿ ಫುಲ್ ಹೆಚ್ಚು ಈಗ ಕ್ಯಾಮರಾದಲ್ಲಿ ಪೊಗ್ಗುವಲ್ಲ ಮಾರ ಎಲ್ಲೇ ಬಲ್ಲ ಈ ಕಾಲೇಜ್ ಇಲ್ಲ ನಿನ್ನ ಮಿತಿ ಪ್ರಾಣ ಬೆದರಿಕೆ ಉಂಟು ಅವರ ಅವರು. ಏ ಒಂಜಿ ದಾದ ಗೊತ್ತುಂಟಾ ನಿಮ್ಮನ್ನ ದೆಪ್ಪನ ಮಾತಿಲ್ಲ. ಪಾಪ ಮಾರ ನಿಮ್ಮ ಬೇರೆ ಮೇಲಿಕೆ ರೊಟ್ಟಿ. ಎಡ್ಡೆ ಕೆಂಪು ನೋಡಿ. ಅವು ತೋಜಿದ್ದ ತೋಜಿಗೆ ಕಂಡೆ. ತೋಜ ಚೆಕ್ ಎಡ್ಡೆ ಎಡ್ಡೆ ತೋಜಿಲ್ಲ ತೋಜಿ. ಅವು ಅಂಚನೆ ಅವನು ಎಟ್ನ ಮೊದಲು ಏತ್ ಕ್ಲಾರಿಟಿ ತೋಜು ಆ ಮೊಬೈಲ್ ಬಂದ ಕ್ಲಾರಿಟಿ ಎಂತ ಕ್ಲಾರಿಟಿ ಉಂಟು ಆತು. ಅಜ್ಜೆ ನಿದ್ದೆ ಮಾಡಿದ್ರು ಅಜ್ಜೆ. ಅವು 4K setup ಮಲ್ಪುನ ಆಪುಂಡು ಮಾರ್ರೆ 4K setup ಮಲ್ಪುನ ಎನ್ನ ಡಾಟಾ ಪೂರ ಪರ್ಪುನು ಯಾನ್ ಪ್ರಾಣಿ ಹಿಂಸೆ ಮಲ್ಪುಜಿ ಬ್ರೋ ನಿಕ್ ನಾಯಿ ಮುಚ್ಚೆ ಬನ್ನಿ. ಹಾ ಅಜ್ಜೆ ನನ್ನ ನಿಂಡಿಗೆ. Hi everyone, my name is Satish Shetty Vaidya. ಒಂದು ತೋಜಿಲ್ಲ ಅಜ್ಜೆ. ಒಂದು ತೋಜಿದ್ದೆ. Foundation and ಉನ್ನತಿದ management. Also thanks for college management. ಎಡ್ಡೆ ಬಯಟ್ ಮಲ್ದೆ ಗೊತ್ತಲ್ಲ. ಅವು ಕರೆಕ್ಟ್ ಗೊತ್ತಾಗುದು ಪ್ರಬಂಧ ಓದೊಂದು ದೆಪ್ಪಿಯ. ಬೇರೆ ಇಲ್ಲ. ಅಜ್ಜಿ ರೈಸ್ ಏನಿನ. ಅಜ್ಜೆ ರೈಸೆ. ಹಾ ನನ್ನ ನಮ್ಮ ಯೂಟ್ಯೂಬರ್ ಅಲ್ಲಿ. ಒಳ್ಳೆ YouTuber. I am S ಪುಸ್ ಬೊಕ್ಕ. Okay guys. I join but I will ಪುಣ್ಯಮಣ್ಣಂಗೆ Jai area. I I I I S push push bye bye. Video intro ಎಲ್ಲ ಬಂದಿರ್ತಿ ನೈಟ್ ತೂಪಿದ್ದೀರ ಇವ್ರು ಮಾತಿರ್ನ ವೈವಟ್ ಮರ್ಯಾದೆ ಪೂರ ಗೆತ್ತೊಂದಿಲ್ಲ ರಾವಣ ಅಂಚ. ಸೊ ಗೈಸ್, ಯಾರು ವಾ ವೈವಟ್ ಅಡ್ಲಿಜ್ಜಿ ನೆಕುಲ್ ನಡು ಜನ ಪತ್ವಾಡ್ಲಿ. I am yes. I am yes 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 yes. Rahul, ನಿನ್ನ ವಿಡಿಯೋ ಉಂಟು ವೈರಲ್ ಮಾಡ್ಬೇಡ. ಫುಲ್ ಸಪೋರ್ಟ್ ತೊಟ್ಟು ಮಲ್ಪಾಡು. ಬಸ್ ಜಾಲಿ. ರಾಹುಲ್ ವಿಡಿಯೋ ವೈರಲ್ ಮಲ್ಪಿ, ನಮ್ಮ ಫುಲ್ ಸಪೋರ್ಟ್. ಮತ್ತೆ ಟ್ಯಾಗ್ ಮಲ್ಪಿ, ಎಲ್ಲ ಬೇರೆ ಟ್ಯಾಗ್ ಮಲ್ಪಿ. ರಾಹುಲ್ ಮರ್ಯಾದೆ ಬರೆ ಬರ್ತೀನಿ, ಸುಪ್ಪಿಯನ್ನ ಮರ್ಯಾದೆ. ಸುಪ್ಪೇರು ಮತ್ತೆ ನೀ ನೆರ. ಅವ್ನು ದಾದ ಪ್ರಾಬ್ಲಮ್ ಬಂಡ ಮೂಲ ಇಯರ್ಲ ఆయన ಮರ್ಯಾದೆ ಒಲಿಜ್ಜಿ, ఆయన ವಿಡಿಯೋಸ್ ನ ಒಲಿಜ್ಜಿ. ಮಂದ ಅಂಚತ್ ನಮ್ಮ ವಿಡಿಯೋ ಇದ್ದಿದ್ದು ನೋಡ, ನಮ್ಮ ವಿಡಿಯೋ. ಇವಾಗ ಕಮೆಂಟ್ ಕೊಡ್ತಾನ, ಕಮೆಂಟ್ ಕೊಡ್ತಾನ. S P logs, S P ಹೊಡಿ, ಎಸ್ ಪಿ ಇಲ್ಲದನ್ನ ಬೇಲೆ ಬರ್ತನ. ಇಜಿನ ಎಡಿಟಿಂಗ್ ಮಲ್ಪರ ಕುಲ್ದಿಪ್ಪುಡಿ ನೀ ಲಾಗ್ ಮಾಡ್ರಂಡ ಬೈಯಡು. ಪಾಪ ಫುಲ್ ಬಿಸಿ ಅಂಚಿದು ಓದರ್ಲತ್ತು, ಇಂಚಿಡು ಬೇಲೆ ಅಲ್ಪರ್ಲತ್ತು, ವಿಡಿಯೋ ಅಲ್ಪರ್ಲತ್ತು ಕೂಡ. ದಾದು ತೂಕ ತೂಕ ಯಾರು? ರೈಸ್ ಆಯನ ಅವು ವಿಡಿಯೋ ಉಂಟು, ಗುಲೇಬಿ ಜಿಲೇಬಿ ತಿನ್ಪುನ ಅವು ಬಿ ಬೊಕ್ಕು ನಾನು ಗಮ್ಮತ್ತು. ಆರೆ ಎಂಕಲ್ನ ಕಮೆಂಟ್ ಓದಿ ಪೋಯಿ ಪೋಯಿ. Comment video. Uploading, ಆ ವಿಡಿಯೋ ಅಪ್ಲೋಡ್ ಮಾಡ್ತಂದಿಲ್ಲ S P logs. ಅಂಚಾದೇ time ತಗೊಂಡು ఆయన ಟೈಪ್ ವಾಜಿಲ್ ಏಳ್ದುಲ್ಲ. ಗೈಸ್, ತುಲಿ ತುಲಿ ತುಲಿ, S P log ರೀತಿ ವಿಡಿಯೋ ಬಿಡೋದಿಲ್ಲ, ಓದ್ತುಲಿ. ನಮ್ಮನ್ನ ಹೊಸ ತುಳು ಫಿಲ್ಮ್ ಬೈದಿನಿ ಐತ ಏನಕ್ಕೆ ಒಂದು ಪ್ರಮೋಷನ್ ಈಗ ಫಸ್ಟ್ ಶೋ ಪೋತಿ. ಸೊ ಆ ವಿಡಿಯೋ ದಾದ ಉಂಟು, ದಾದ ಕತೆ ನೀವು ಪೋತ್ತುಲಿ. ನೀನು ಬೋರ್ಡ್ ಇತ್ತು video. S P log ಜೈ. ಗಮನ, S P logs, Tulunad explorer, A S visuals, ಬೊಕ್ಕ ಕುಡೊಂಜಿ M S K, M S K official. So ಮುಟ್ಟ ಮುಟ್ಟ ನಮ್ಮನೆ ಇಟ್ಟು ನಾಲ್ ಯೂಟ್ಯೂಬ್ ಚಾನಲ್ ತಗಲಿತ್ತೀರಿ. ಸೊ ಮಾತೆ ಎಡಿಟ್ ಚಾನಲ್ ತಗಲಿ, ಎಡಿಟ್ ಕಂಟೆಂಟ್ ತಗಲಿ. ಸೊ ಈ ಖುಷಿ ಒಂದು ಫುಲ್ ಖುಷಿ. Uploading video, video upload ಮಾಡ್ತಂದ್ರಲ್ಲಿ. ಬೊಕ್ಕ explore S P log Jai. Waiting bro, waiting bro. Yes yes, waiting bro. ನಮ್ಮಲ್ಲ wait ಮಾಡ್ತಾನೆ S P. Very punctual. ಅಂದ್ಯ ಅವನ ಪಂಚುವಲ್. 5 ಗಂಟೆ ಉಂಟ ಉಂಟು. ಪಂಕ್ಚುವಲ್, ನಮ್ಮ ಪಂಕ್ಚುವಲ್, ನಮ್ಮ ನೆಸೆಸಿಟಿ ಇದ್ದೆ ಮತ. ಹರ್ಷ ಹರ್ಷ weak. S S, ಗುರ್ತಾಣ್ ಗುರ್ತಾಣ್ ಗುರ್ತಾಣ್. Hi, hello. Net ಬೈದಾಗಲಿದ್ದ ಮಾತಿರಲ್ಲ ಗುರ್ತಾಣ್. ಪೂರ ಅಕ್ಕ, ಮೆದ್ದಿ, ಅಣ್ಣೆ, ಫ್ರೆಂಡ್ಸ್ ಪೂರ ಅಕ್ಕಲೆಪ್ಪು, ನಮ್ಮ ಕ್ಲಿಪ್ ಪೂರ. ಸೊ ಮಾತಿರಲ್ಲ ಗುರ್ತುಂಟು. ನಿಮಿಷ ಮಂತ್ 1.5 ಗಂಟೆ ಆಪ್ನ. 1.5 ಗಂಟೆ ಬರ್ತಿ ಮಲ್ಪುನಂದ ಒಂಜಿ ಪುದರ್ ಹೋದರೆ ಬರ್ಪು ಜತ ನಿಕ್ಕಿ. ಯಾನ್ ಇರ್ಲಿಕ್ಕ ಕಲ್ತು ಜತ ದೇವರೇ ಸಿ ಎ ಅಂಚೆ ಹಿಂಗ್ ಹೋದರೆ ಬರ್ಪುಜಿ. ನಮ್ಮ ಡಿಪ್ಲೊಮಾ ಗ್ರಾಜುಯೇಟ್. ಅಯ್ಯೋ ದೇವರೇ, ಕೂಡ ಸಪೋರ್ಟ್ ಮಾರ. ಅಯ್ಯೋ ಅಂದು ಮಾರ. ಇಟ್ಯಾಚಿ ಬಲೆ ಹೆಂಗ್ ಸಪೋರ್ಟ್ ಮಲ್ಪರ ಬೆಲೆ ಹೆಂಗ್ ಜನ ಬೋಡು. ಎನ್ನ ಫ್ರೆಂಡ್ಸ್ ಒಲ್ಲೇರು ಇಟ್ಯಾಚಿ, ಟೈಟನ್, ರಿತಿಕ್, ರಾಹುಲ್ ಪತ್ತಿರ್ಲೆಮೆ. ಮತ್ತೆ ಪುದರ್ ಹೋದರೆ ಎರೆಗ್ಲ ಅವು ಅವು ಕೆಲವು ಪುದರ್ ಕೆಲವರಿಗೆ ಮಾತ್ರ ಹೋದರ ನಾವು ಮಕ್ಕಳು ಓದನ್ನೇ ಇಟ್ಟೆ. ಸೊ ಅಕ್ಲೆ ಅವು ಪುದರ್ ಸೂಟ್ ಆಪು. ಸೊ ಅಕ್ಲೆ ಅಕ್ಲೆ ಬಿಟ್ಟು ನಾವು ಲವರ್ನ, ಮ್ಯಾತಿನ, ಅಕ್ಕನ ಹಸ್ಬೆಂಡ್ ನ ಒಬ್ಬೊಬ್ಬೊಬ್ಬ. ಒಂದ್ ನಿಮಿಷ ಬಿಡು ಹೋದ್ರೆ. ರಾಹುಲ್ನ ಲವರ್ನ, ಮೆಗ್ದಿನ, ಗುಂತ್ಯ, ಅಕ್ಕನ ಹಸ್ಬೆಂಡ್ ನ ಅಮ್ಮೆರ್ನ ಗುರ್ತನೆ ನಿನ್ನ ಅಮ್ಮಿದ್ಯಾ? ಸರಿ ಅದ. ಇಂಕ ಫ್ಯಾಮಿಲಿ the ಏನಂತಾರೆ ರಪ್ಪ ಗೊತ್ತಾಗ್ತದೆ. ಅಪ್ಪ ಮಂಗಿ ಕಾಲ್ ಏನ್ ಬನ್ನಿ ರಾಹುಲ್. ಈಗ ಆದ್ ಕೊಡ್ತಾರೆ ಅರ್ಥ ಆಗ್ತಲ್ರ. ಸರಿ ತುಲೆಯ ರಾಹುಲ್ ಲವರ್ನ ಮೆಗ್ದಿನ. ಏ ಏರ್ರಿ. Example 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 ಕೊಡ್ತೀನಿ. ರಾಹುಲ್ನ ಹೆಂಗ್ ಬಂತ ಲವರ್ನ ಕೆಟ್ಟದ ಮೇಲೆ ಕ್ಯಾನ್ಸಲ್. ಪಾಪ ಅಕಲಗಲ ಬೇರೆ ಏತ್ ಜನ ಬಿಸಿ ಇಪ್ಪೀರ್ ಪಾಪ. ಆ ಇಡೀ ಸೋಮವಾರದ ಶನಿವಾರ ಮಟ ಬೆನ್ಪೀರ್. ಅರೆ ಒಂಚೂರು ನಿದ್ರೆ ಬಂಜಿಗ್ದಲ್ಲ ಪಾಡದ ಚೂರು ಗಮ್ಮತ್ ಮಾಡ್ತು ಫ್ರೆಂಡ್ಸ್ ನೋಡಿ ಒಂಚೂರು ಟೈಮ್ ಅಂಚಿಂಚ ಕಾಲ್ ತೆರ್ಪುದೀರ್ ಪಾಪ. ಆಲ ಜೀವ ಅವು ನಮ್ಮನ friend, best friend ನಮ್ಮ ಲೆಕ್ಕ ಮಾತಿರ್ಲ ಏನಂದ ಮಾತಿರ್ಲ top to bottom best friends ಸಿಗ್ತದೆ. ಅವ್ ಪಂಡ ಊರು ಮೂಜೆ ಅವು ಬ್ಯಾಂಗ್ಳೂರ್ ಬೋರಾಗ ನಾಲ. ರಾಹುಲ್ ಶೆಟ್ಟಿ ವಿಡಿಯೋ ಲಿಂಕ್ ಕಡಪುಡಿ. ರಾಹುಲ್ ಶೆಟ್ಟಿ ನೀವು ಜೆಟ್ಟಿ ಬಂದು ನಮ್ಮನ ತುಳುನಾಡ ಯಜ್ಞ. ಹಾ ಹಾ ಚಲ ಹಾ ಹೇ ಹಾಯ್. ಸೊ ನನ್ನ 4 ಮಿನಿಟ್ಸ್ ಇಲ್ಲ, ಲಾಸ್ಟ್ 4 ಮಿನಿಟ್ಸ್ ಬೊಕ್ಕ ಪಕ್ಕ guarantee live end. ನನ್ನ ಪಂಕ್ಚುअल ಅವ್ರು ನೆಟ್ ಅನೊಡ್ಚಿ ಅನೊಡ್ಚಿ ಅನೊಡ್ಚಿ. ಸೊ ನನ್ನ 4 ಮಿನಿಟ್ಸ್ ಉಂಟು, ಬೊಕ್ಕ ಎಂಡ್ ಮಲ್ಪುವ. ಎಂಕ್ ಕಡಪುಡ್ತೆ ಕಡಪುಡ್ತೆ ಕಡಪುಡ್ಲೆ ಕಡಪುಡ್ತೆ. ನೋ ಕಂಟಿನ್ಯೂ. ಓಹೋ ನನ್ನ ಕಂಟಿನ್ಯೂ ಅಂತ ಹಿಡಿದೆ ಬತ್ತಿಗಳ ಹಿಡಿವಿ ಮಾರಿಲ್ಲ ನಿಕುಲ್ ಸಂತಿಲ್ ನಿಕುಲ್ ಬೂತಲ್ ಅರ್ಜೆಂಟ್ ದಾಳಿ ಇದ್ದಿಗಳು ನಮ್ಮ ಫುಲ್ ಫ್ರೀ ಇಲ್ಲ. But YouTube channel ಇತ್ತು ಅಂತ ಏನಂದ್ರೆ ಮರೆಯ ಅದನ್ನು ಸರಿಯಾಗಿ ಅರ್ಜೆಂಟ್ ದಾಳಿ ಜಿ ಕೊಲ್ಲುಂಡ ಕೊಲ್ಲುನಿ ಕತ್ತಲೆ ಕತ್ತಲೆ ಆ ಕತ್ತಲೆ ಆಗ್ತದೆ ನಮ್ಮ ಸ್ಟಾರ್ಟ್ ಮಾಡ್ಕೊಂಡಿದ್ದಾವ. ಯಾರು ಒರಂಬ ಗಂಟೆ ಲೈವ್ ಕೊರ್ರೆ ಬ್ರೋ ಪಂಡ ಒರ್ಮ ಲೈವ್ ಮಲ್ಪೆ ಅಂತ. ಅಗೇರಾಸ್ ಬೆಸ್ಟ್ ಬಾಕ್ಸ್ ಇನಿ ಕುಡಿತ್ ನಾತಿ ಕುದಿತ್ ನಾತಿ ಎಂಚ ಪರ್ಯ ಪಾರ್ಯ ಕಂಜಿ ಎಡ್ಡೆ ಬಲ್ದ ಎಡ್ಡೆ ಬಲ್ದ ಅಗೇರಾಸ್ beat box I don't know ಹೋದಿತ್ತ bro log ಲ ಮಲ್ದ ಆಯ್ತಾ ಬೈ ವಿಡಿಯೋ ಮಾಡು ವಿಡಿಯೋ ಅಂದ್ರೆ ಮಲ್ದ. So guys video ಬಲ್ದ log ಉಂಡು ಇನಿ ನೈಟ್ ಇಜಿನೆಲ್ಲ ಕಾಣಿದ ಲೈವ್ ಆಡ್ದ ನೈಟ್ ಅಂತ ಬೇಗ ಪೂರ ಕಮೆಂಟ್ ಓದೊಂದಿಲ್ಲ ಅದೇ ಅವು ಹಿಂಗ್ ಅರ್ಥ ಇದೆಯಾ ಯಾನ್ ಒಂಬ ಗಂಟೆ ಲೈವ್ ಕೊಡ್ಬೇಕು. ಆಯ್ ಲೈವ್ ಬೇಲೆ ಬಂದಿತ್ತು ಎಂಚ ಪನ್ಯ ನಮ್ಮ ಐದು ಬರ್ತು ಬರಿಯತ್ತ ಲೈವ್ ಸಿಮ್ ಬಂದಿತ್ತು. ಹಾ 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 ಗೊತ್ತಾನ್ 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 ಹಾ ಬ್ರೋ ಗೊತ್ತಾನ್ ಗೊತ್ತಾನ್ ನಿಂಗೆ ಗೊತ್ತು ನಾನು ಬೊಕ್ಕ ಸುದೀಪ್ ಮೂಲ್ಯ ಇಲ್ಲಡ್ ಪೂರ ಎಂಚ ಉಲ್ಲೇರು ಪೂರ ಆಗಲ್ಲ ಮಾತ್ರ ಇಲ್ಲಡ್ಲ ಹುಷಾರ್ ಉಲ್ಲೇರು. ಸೊ ನಮ್ಮನ್ನ ಸಬ್ಸ್ಕ್ರೈಬರ್ಸ್ ಇಲ್ಲಡ್ ಮಾತ ಎಂಚ ಉಲ್ಲೇರು ಮಾತ ಹುಷಾರಾದ ಇಪ್ಪಾಡ್ ಎನ್ನುವೆ. ಸೊ ಹುಷಾರಾದ ಇಪ್ಪಾಡ್ ಬೊಕ್ಕ ಎಕ್ಸ್ಪ್ಲೋರ್ ಕೊರ್ಪೆ ದಾದ ಕೊರ್ಪೆ ಆ ಲೈವ್ ಕೊರ್ಪೆ bro. What he want to show who ಬೊಕ್ಕ ಟ್ರಿಪ್ ಬಾ ಪೋಪುಂಡವ ಮಾತೆರ್ಲ ಒಟ್ಟಿಗೆ. ಸೊ ಮಾತೆರ್ಲ ಒಟ್ಟಿಗೆ ಪೋಯ್ ಏಪ ಟೈಮ್ ದಿಕ್ಕುಡು ಮಾತೆರ್ಲ ಒಂಜೇ ಲೆಕ್ಕ ಮಾತೆರ್ಲ ಒಂಜೇ ಲೆಕ್ಕ ಟೈಮ್ ಫ್ರೀ ಆದ್ ಓಕೆ ಪೂರ ಫಿಕ್ಸ್ ಆಂಡ ಪೂರ ಒಟ್ಟಿಗೆ ಪೋಯ್ ತಿರ್ಗ ಫ್ರೆಂಡ್ಸ್ ಮಾತ್ರ ಗಮ್ಮದ ಬ್ಯಾಂಗ್ಳೂರ್ ಕಂಬಳ ಬರ್ಪರ ಬಾರಿ ಮುಟ್ಟಂಡ್ರು ಆರು ಮುಟ್ಟ ಬರ ಹೋಗು ಜನ ನಮ್ಮ ದೂರ ದೂರ ಹೋಗು ನಮಗೊಂಜಿ ಮುಟ್ಟ ಮುಟ್ಟ 10 ಕಿಲೋಮೀಟರ್ ದೂರ ಹೋಗು ಅವು ಇಂಚಿನ 6 ಕಿಲೋಮೀಟರ್ ಅಡೆ ಏರ್ ಹೋಗಿ. ಜೈ ಹಿರೇಗಡಿ ದಯ ಬೇಜಾರು ನಮ್ಮ ರೆಡ್ಡೆ ಜನ ಇಪ್ಪುರತಿ ನಮ್ಮ ನಮ್ಮನೆ ಖರ್ಚು ಮಾಡ್ತಂದಪ್ಪ ಮಲ್ಲ. ದಯ ಬಿಟ್ರೆ ಹಿರಿಯಲ್ಲ. 1 minute. ಮಂಗನ ಕುಲೆ ನಮ್ಮ ಪಾಪದ ಅಕ್ಲೆ ಬರ್ಬಿಡದಲ್ಲ ಗಟ್ಟಿದಾರ ಬಂಡ ಫಾರ್ಮ್ ಅಪ್ಲೈ ಬರೋಣ ಲೋನ್ ಧರ್ಮ ಬರ್ಪು ಇನ್ನುಂಡದಲ್ಲ ಇನ್ನೊಂದ್ರೆ ಟ್ಯಾಕ್ಸ್ ಬಂದ ಟ್ಯಾಕ್ಸ್ ಬಂದ ಮೂರುಂಡ ಪಾಪ ಒಂದು ಬೆಚ್ಚಾತಿ. ಮುಗಿಪ್ಗನ. ಏ okay bro, bye bye, take care, ಜಾಗ್ರತೆ, ಬಾಯ್. ಸೊ ಗೈಸ್, ಪೂರ ಕುಲ್ಲರ ಬಾಯ್ ಪಾಡ್ಲಿ. ಹಾ, bye. ಪೂರ ಕುಲ್ಲೊಂಜಿ ಬಾಯ್ ಪಾಡ್ಲಿ, ಪೂರ ಬಾಯ್ ಹಿಮಾಲಯನ್ ಮಂತವಲ ಬಿದಾಡ ಹಿಮಾಲಯನ್ ತೂದು ಏನ ಬೋಧೆಗೆ ಕೋಡೆ, ಹಿಮಾಲಯನ್ ತೂದು ಬೈದೆಗೆ ಕೋಡೆ. ಏರ್ ಏರ್ ಹಿಮಾಲಯನ್. ಎಕ್ಸ್ಪ್ಲೋರರ್. ಜೈ ಜೈ ಜೈ. ಯಾರು ಹಾಯ್ ಮಲ್ತೊಂದು. ಸೊ ಸಿಸ್ಟರ್ ಹಾಯ್ ಅತ್ ನಮ್ಮ ಬಾಯ್ ಮಲ್ತೊಂದು ನಮ್ಮ ಬಿದಾಡ್ ಇಲ್ಲ, ಸಾರಿ, ಇಲ್ಲ, ಲೈವ್ ಎಂಡ್ ಮಲ್ತೊಂದಿಲ್ಲ. ಸೊ ಮಾತಿರ್ಲಿ, ನೀವು ಬಾಯ್ ಪಡ್ಲಿ ಖುಷಿ ಖುಷಿ ಇಟ್ಟು. ಸೊ ಖುಷಿ ಖುಷಿ ಬಾಯ್ ಮಲ್ತ ನಮ್ಮಲ್ಲ ಬಿದಾಡುವ. ಹಾಯ್ ಗೊಂಜಿ ಹಾಯ್ ಬಾಯ್ ಗೊಂಜಿ ಬಾಯ್ ಕೊಡತ್ತ ನಾನು ಬಾಯ್ ಮಲ್ಪ್ಲಿ ನಮ್ಮಲ್ಲ ಜೆಟ್ಟಿದ ಪುರ್ಲದ ಟಾಟಾ ಬಾಯ್ ಬಾಯ್ ಮಲ್ಪ. ತುಳುನಾಡ ಎಕ್ಸ್ಪ್ಲೋರರ್ ಬರ್ತದ. ರಾಹುಲ್ ಬಾರಿ ಎರು ಗಿಡದಿ ಏ ಬೈನಿ ಎರು ಗಿಡದಿ. Bye bye, bye bye bro. Tulunadu explorer, bye bye. Abhishek Kumar, bye bye bro, bye bye. Okay Ash, okay bye. ಬುಕ್ಕ ಸುದೀಪ್ ಮೂಲ್ಯ, ಬಾಯ್ ಬ್ರೋ. ಯಾನ್ಲ ಪಿದಾಡ್, take care guys. Okay bro, ಇರ್ಲಾ, take care, bye bye bye. Okay, bye ಅಣ್ಣ, bye sister, bye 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 bye, take care. ಜಾಗ್ರತೆ ಮಾತಿರ್ಲ, ಹುಷಾರಾದಿಪ್ಲಿ, ಜಾಗ್ರತೆ ಇರ್ಲಿ. Bye bye, take care. Night the good night ಇತ್ತನೆ ಬರೋದಿಲ್ಲ. Good night, take care and bye bye. Love from ಕೆರ್ವಾಶಿ. ರಾಹುಲ್ ಎರು ಅತ್ತು ಎಂಟು. ರಾಹುಲ್ ಎರು. ಅವು ಬರ್ತಿ ಅವು ದೀಪು ಈಗ ಪಾರ್ಟಿ. ಹೆಂಗ್ ಗೊತ್ತಾಯ್ತು? ರಾಹುಲ್ ಎರು ಅತ್ತು. ಹಾ, ಗಿಡ ಉಂಟು. ಜೈ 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 ಜೈ. ನಾನು ತಿಗ್ಗ ಪಕ್ಕ ಬ್ರೋ, ಐನದ್ ಬೇಗ ತಿಗ್ಗ. ಟೇಕ್ ಕೇರ್, ಜಾಗ್ರತೆ, ಬೈ ಬೈ. ಮಾತಿರ್ಲಾ, ಬಾಯ್ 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 ಬಾಯ್. ನಮಸ್ಕಾರ ಮಾಡಿ ಮಾತಿರ್ಲಾ, ಬಾಯ್. ಸಾಕ ತಾನು.